ಒಂದು ಎಂಚ ಅಗಸೆ ಬೀಜ ಇಜ್ಜಿ ದಾಯಿಗೋ ತರಕೆ ಅವು ನ್ಯೋಲಿಲ್ಲ ಕೈ ಅವು ನ್ಯೋಲಿ ಅಂಟು ಕಂದಿಜೇನು ಪ್ಯಾಕೆಟ್ ತಿಕ್ಕೊಂಡು 50 ರೂಪಾಯಿ ಅದೇ ದಾರ ತಿನ್ನೋಡಿದೆ ಅಜ್ಜು ಬರ್ತಾರೆ ಟಿಕ್ಕ ಬೋಡಿಗೆ ಬಜ್ಜು ಟಿಕ್ಕ ಕುನಪ್ಪ ಎಲ್ಲ ಹೆಂಗ್ ಆಯ್ತು ಸನಿಯರುಲ್ಲ ಅದು ಕೆತ್ತಿ ಬೋರ್ಡ್ ತಗೊಂಡು ಬೇಯ್ಪಲ್ಲೆ ಬೇರೆ ಬೋರ್ಡ್ ಹಿಂಗೆ ಬಿಡ್ಚೆ ನಮಸ್ತೆ ಪ್ರಬೋಧರಾಜ ನಮಸ್ತೆ ಹಾಯ್ ಲೈಕ್ ಕೊರ್ಲೇವೆ ಲೈಕ್ ಒಂಜಿ ಕೊರ್ಲೆ ಬೊಕ ಎಂಚಲ್ಲಾರು ಅನಸಾಂಡೆ ಅನಸಾಂಡೆ ಲೈಕ್ ಕೊರಿಯಾರ ಅನಸಾಂಡೆ ಏರ್ಲ ಬೈಜೇರಿ ಬರ್ತದೆ ಕಾಡು ಬರ್ತಾನೆ ನನ್ನ ಇಜ್ಜೇರಿ ಏರ್ಲ ಲೈಕ್ ಕೊರಿಯಾ ಓಕೆ ಥ್ಯಾಂಕ್ ಯು ಏರ್ಲ ಇಜ್ಜೇರಿ ಬರ್ತಿರ್ತೀರಿ ಪೂರ ಬರ್ಪೇರು ಇದು ಬರ್ತಾನಾಗಲಿ ಇಜ್ಜೇರಿ ಹಿಂಗೆಲ್ಲ ಕರೆಂಟ್ ಇಜ್ಜಿ ಕತ್ತಲೆ ಕರೆಂಟ್ పోతుంది ಒಂದು ಜನರೇಟರ್ ಬೆಲೆ ಮಾತಿರ್ಲ ಬೆಲೆ फूल मांगो ना बहार मांगो ಇದು ನಾಂಡೆ ವನಸ್ಸು ಎನ್ನ ಓಡು ಎನ್ನ ಆತಜ್ಜಿ ಯಾನು ದಾಳ್ ಮಂತೈತೆ ಬೈಯಾಗ ವೈಟ್ ರೈಸ್ ಮಂತೆ ದಾಳ್ ಮಂತೆ ತೆತ್ತಿಂಡು ನನ್ನ ಬೊಕ್ಕ ಮಿನಿ ತೆತ್ತಿ ಬೇಕು ಅವಳು ತೆತ್ತಿಲ್ಲ ದಾಳ ರಾತ್ರಿಗೆ ಆಪಣಂಚೆ ಎಂಚಲ
ಓಲೇರು ಪೂರ ಇದು ನಾನ್ ವೆಜ್ ತಿನ್ಪುಜರ ಬೊಕ ಅವೇನು ಬಿಡ್ರಿ ಅಬ್ನ ಕೋಡೆ ಕೋರಿತ್ತದು ಅಂಚ ಅವೇ ಶಿವಪ್ರಸಾದ ಹಾಯ್ ಶಿವಪ್ರಸಾದ್ ದೇ ರಾತೋಡು ಮೀನ್ ಹೆಚ್ಚಿನ ಎಂಕಲ್ಲ ಲೈಫ್ ಒಪ್ಪುಜಿ ದಿನ ಒಪ್ಪುಜಿ ಎಂಗ್ಲೆ ಮೀನ್ ಬೋಡಿ ತಿನ್ಪುಜಾರೆ ಯಬ್ಬಾ ತಿನ್ಪುಜಾರ ಎಂಕಲ್ಡ ತಿನ್ಪುಜಾರ ದೇವಾ ಅಂಚ ಪಂಡ್ರವಲ್ಲಿ ಮೀನ್ ಇಜ್ಜಿನ ಎಂಕಲ್ ಉಲ್ಲನ ಎಂಕಲ್ ವೇಸ್ಟ್ ಬೊಗದಾನ್ನೆ ದಾಲ್ ಸಾರು ಇನಿ ಕೋಡೆ ಚಿಕನ್ ಸುಕ್ಕ ಚಿಕನ್ ಗ್ರೀನ್ ಮಸಾಲ ಬೊಕ್ಕ ಗೀ ರೈಸ್ ಇತ್ತನು ಒಂಚೊಪ್ಪನಾಗಿ ನೀಕ್ಲ ಒಂತೆ ಇತ್ತನು ಒಂತೆ ಗಸಿ ಇತ್ತನು ಚಪಾತಿ ಏಮಂತಿತ್ತೆ ಅವಿನ ಪೂರ ತಿಂದಾಂಡ ಬೈಯಾಗ ಇತ್ತ ಬೈಯಾಗ ಜಾಸ್ತಿ ಪೊರ್ಚಿ ಆತೆ ದಾಲ್ ತೆತ್ತಿ ನಾನು ಎಲ್ಲ ದಿಂಚಿ ಸ್ಟಾರ್ಟ್ ಓಲ ಮೀನು ಇತ್ತದ ಫ್ರೈ ದಾಳು ತರಕಾರಿ ದಾಳು ಮೀನು ಫ್ರೈ ಹೆಂಗುಲ್ಲ ಯಾಪ ಬಿಟ್ರೆ ದಾನಿ ಆತ ರೆಸಿಪಿ ನವಂಬರ್ 14 ಎನ್ನ ಬರ್ಡೇ ಇತ್ತನತೆ ಐಕ್ ದಾಲ ಮನ್ಪರಾಜಿ ಬಂದು ಸಂಡೆ ಮಂತೀನಿ ಸಂಡೆ ಒಂಚೂರು ಮಂತದ್ದು ತಿನ್ನಿ ಹಾಟುಗೊರೆ ಫ್ರೀ ಉಂಡು ಏರ್ಲ ಬರ್ಪ ಜೇರಿದ್ರು ಶೋಭ ಇಜ್ಜಲು ವನಿತಾ ಇಜ್ಜಲು ಜೆ.ಕೆ ಎನ್ನೆ ಬರ್ಪನೇ ಇಜ್ಜಿತ್ತೆ ಫಸ್ಟ್ ಈರೆ ಬತ್ತಿನ ಓ ಚಿಲ್ಡ್ರನ್ಸ್ ಡೇ ಅಪ್ಪಗ ಇನ್ನ ಬರ್ಡೇನಾ ಅಂದು ಆನೆ ಬರ್ಡೇ ಆನೆ ಎತ್ತಿನ ಬರ್ತ್ಡೇ ಎಂಕುಲು ಮಂತಿನ ಮಾತ್ರ ಸಂಡೇ ಎಡ್ಡತೆ ಎನ್ನ ಬರ್ಡೇನ ಮಾತೆರ್ಲ ಆಚರಿಸುವೆರು ಏರ್ಲ ಉಂತಾಜೀರು ಫುಲ್ ಸ್ಕೂಲ್ ಉಡಾವಡು ಫಂಕ್ಷನ್ ಮನ್ಪೇರು ಹಾಯ್ ಭಾರತಿ ಮೂಂಕುಡು ತಾಳ್ದೇನಾ ಅಂದ ಇನ್ನ ಮೂಂಕುಡು ತಾಳ್ದೇನಾ ವರ್ಷ ಬಂಡ್ರೆ ಬಲ್ಲಿಗೆ ಬಿಸಿ ಇತ್ತೆ ಅಂದ ಇದನ್ನ ಫಸ್ಟಿಗೆ ಬರ್ಪುನತ ಒನ್ನುಲೇನ ಏಜ್ ಕೇಂದ್ರ ಬಲ್ಲಿಗೆ ಆನುಲೇನ ಸಂಬಳ ಕೇಂದ್ರ ಬಲ್ಲಿಗೆ ಇಮ್ಮಿರಿತ್ತೆ ಬರ್ತೀನಿ ಓ ಇನ್ನು ಹಸ್ಬೆಂಡ್ ಬರ್ರೆ ತೈನಿ ಆಯ್ ವನಿತಾ ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ಆಫ್ಟರ್ 10 ಗಂಟೆ ಓ ಅಂದ ಗಮ್ಮತ್ತು ಇನಿ ಮಸ್ತ್ ಕಂದೇರ ಅಂದು ಆ ಪಂಡ್ರೆ ಬಲ್ಲಿಗೆ ಲೈವ್ ಮತ್ತು ಪಂಡ್ರೆಗೆ ಬಲ್ಲಿ ಏಜ್ ಬೊಕ್ಕ ಬೇಲೆ ಬೇಲೆ ಪನ್ಪೇರು ಅನ್ನು ಪರ್ಸ್ನಲ್ ಅವು ಮತ್ತು ಪಾಂಡ್ರೆಜ್ಜಿ ಜೆ.ಕೆ ಈರೆ ಅಂದಾಜಿ ಪಲ್ಲೆ ಜೆ.ಕೆ ಲೈಕ್ ಕೊರ್ತಿಜರತೆ ಜೆ.ಕೆ ಲೈಕ್ ಕೊರ್ಲಿ ಜೆ.ಕೆ ಲೈಕ್ ಕೊರ್ಲಿ ದೇವಾ ಒಂಚೂರು ಅಂಚಿಂಚಿ ಆಯ್ಕ ಆಯ್ ಒಂಚೂರು ಅಂಚಿಂಚಿ ಆತೆ ಒಂದು ಅಂಚಿಂಚುಂಡು ಜಾಸ್ತಿ ಕಮ್ಮಿ ಬಲ್ಲಿ ಅವೀರ್ ಗೆಸ್ ಮನ್ಪ್ಲೆ ಒಂತ ಜಾಸ್ತಿ ದಾದ ನಲ್ಲ ಬಾಲನೇನು ಆದು ಪೆರ್ಲ ಯಾವ 10 ಪೆರ್ಲ ಯಾವ ಇನ್ನ ಮಂಡೆ ಪುರಿ ಬಿಡುಡಿ ಬೇಗ ಆಪ ಓಡ್ಸಿ ಬಕ ದಾದ ಏರ್ಲೆಜ್ಜಿನ ಪೋಪುನಿ ದಾಲ್ ದಾಲ್ ಬೊಕ್ಕ ತೆತ್ತಿ ನಿನ್ನ ಅಮ್ಮಿ
ಐನ ಲೈಕ ಇರ್ನ ಐನ ಲೈಕ ಐನ ಐನ ಲಾಸ್ಟ್ಗೆ ಆತಿಟ್ಟು ಉಂತಿನ ನನ್ನದು ಪೋಪುಜ ಬೇರೆ ಬರ್ಪುಜ ಪಿರಾರ್ ಪುಜ ಅಮ್ಮೆ ತಾವು ಏರವಾ ನಮ್ಮನೆ ಲೆಕ್ಕ ಪುನಿ ಅಮ್ಮಿ ಜೈ ರಕ್ಷಿತಾ ಮಂಗಳೂರು ಜೈ ರಕ್ಷಿತಾ ಮ್ಯಾಂಗ್ಳೂರು ಅನ್ನ ಸಾಂಡ ಇಜ್ಜಿ ಇಜ್ಜಿ ಅವನಿತ ಲೇಟ್ ಉಂಡು ವಿಯರ್ ಜೆ ಲೈಕ್ ಕೊರ್ಲಿ ಒಕ್ಕಡೆ ಪಾತಿರ್ನತ್ತು ಅಂತ ಲೈಕ್ಲ ಕೊರುಡು ಆ ಶೋಭಾ ದಾದಾ ಸ್ಪೆಷಲ್ ಎಸ್ ಅವೇ ಅನ್ನೋಡಿತು ಕಿಲಾಡಿ ಕರೆಕ್ಟ್ಯಾ ಹುಷಾರಿ ಚಪ್ಪಾಳೆ ಜೈ ರಕ್ಷಿತ ಬೆಂಗಳೂರು ಎಂಚ ಈ ಸರ್ತಿ ಬರ್ಪಲ ಕುಲ್ವಲ್ಲ ಹಾಲು ಹಾಯ್ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯ್ತಾ ನಮ್ದಾಯ್ತು ನಿಮ್ದಾಯ್ತಾ ನಿಂಗಣ್ಣ ಹೇಗಿದ್ದೀರಾ ನೀವು ತುಂಬ ಅಪರೂಪ ಆಯ್ತಲ್ಲ ಬರಲಿಕ್ಕೆ ಜಿಕೆ ಜೈ ರಕ್ಷಿತಾ ಬೆರಗದಾನೆ ಮುರಾನಿ ಸುದೀಪು ನೆರೊಂದಿತ್ತಿರು ರಕ್ಷಿತಾಗ ಆ ಜನಕ್ಕೆ ಮರಲಿ ಅಕ್ಲಿ ಕುಡ್ಲದ ಅಕ್ಲಿ ದುಂಡು ಅಂಚೆ ನೆನಪುನ ಅಕ್ಲಿಗೆ ಅಕಲ ಜಾತಿದ್ದಾನೆ ಅವಳಿಗೆ ಸಟ್ಟಾದಿನ ಅಕ್ಲೆ ಬೋಡು ನಾವು ಚೆನ್ನಾಗಿದ್ದೀವಿ ಅಕ್ಕ ಚಳಿ ಇದೆ ಅಯ್ಯೋ ದೇವರೇ ನಿಮಗೆ ಚಳಿ ಉಂಟಾ ಇಲ್ಲಿ ಚಳಿಯೇ ಇಲ್ಲ ಇಲ್ಲಿ ಸೆಕೆ ಜಾಸ್ತಿ ನಿಂಗಣ್ಣ ನಿಮ್ಗೆ ಲೈಕ್ ಕೊಡಿ ಆಯ್ತಾ ಇಲ್ಲಿ ಚಳಿ ಇಲ್ಲ ಸೆಕೆ ಮುಂಚೆನೆ ಬಲ್ಲಿತ್ತಂಡು ರಕ್ಷಿತ ದಾಲ ತಪ್ಪು ಬಂದಿದ್ದು ದಾಲ ತಪ್ಪು ಬಂದಿದ್ದೆ ಅಲ್ಪ ಕೆಲವರು ಅಕ್ಕಸನಕ್ಲು ಇಲ್ಲಾರತೆ ಸುರುಟ ಆಯಂದೇ ಇದು ಡೇರೆ ಹಿಂಗೆಲ್ಲ ಊದಾಯ ಪಂಡದು ಬೇ ಗಟ್ಟ ಮಡಿಕೇರಿ ದಯಚಿನೆ ಧ್ರುವ ಆಯ್ ಕುಜಲ್ದಿತ್ತೆ ಪುಂಜಕಲ್ಲಕ್ಕ ಸಿಕಂಡಿ ಶೋಭಾ ಬಿಸಿಯಾ ಹ್ಯಾಪಿ ಆರು ಲೈಕ್ ಅಕ್ಕ ಥ್ಯಾಂಕ್ ಯು ಅಂದ್ ಆಯ್ ಆಯನ್ ಪಿದೇ ಪಾಡು ಮಾರ ಸಾವು ಆ ಇತ್ತಿನ ಅಲ್ಪ ಮರ್ಯಾದಿಜ್ಜಿ ಇತ್ತಿನ ಪೊನ್ನೊಟ್ಟಿಗೆ ನೆಪ್ಪುನು ಕೂಡ ಅಲ್ಲಿ ಆಯ ಅಲ್ಲಿಗೆ ತಮಾಷೆ ಅಪ್ಪನು ಎಂತ ಗೊತ್ತುಂಟ ಕಾಯಿಸು ಹೀಗೆ ಮಾಡ್ತಾರೆ ಪಂಡ್ ಪನ್ಪುನ ಅಲ್ಲಿಗೆ ಕನ್ನಡ ಸರಿ ಬರ್ಪುನಿಗೆ ಅಲ್ಲಂಚ ಪನ್ಪುನಿಗೆ ಆಯಗೆ ಮರ್ಲಿಯೇ ಸರಿಜ್ಜಿ ಸೀಕಾಯಿ ಹ್ಯಾಪಿ ಲೈವು ಅಡ್ಚಿಂಗಮ್ ದಿಕ್ಕನ್ ಬಾಯ್ ಪಾಡಂದಾಕಿ ಎತ್ಕೊಳ್ತೀನಿ ಅಂದಿ ಪಾಪ ರಕ್ಷಿತಾಗ ಕನ್ನಡ ಬರ್ಪುಜಿ ಕುಂಬಿ ಅಂಚದಾಯ ಪಂಡ ಆಯ್ ಒಲ್ತಾಯಿ ಮೂಲತಃ ಆಯ್ ಅಂಚಿ ಕೊಡಗದಾಯ ಪನ್ಪುಂದಾಯ ಅಂತುಲ್ಲ ಆಯ್ನ ಬೊಡೆದಿನ ಕೆಲವು ಕೀಸುಂಡಾಯ್ ಬೊಡೆದಿಗೆ ಹಾಕದಿನ ಕಲ್ವೇ ಉಲೈಬೋದು ಮಲ ಜಂತಲಕ ಸಪೋರ್ಟ್ ಮಾಡ್ಪುಂಗೆ ಕರ್ಮನಾಯನ ಹ್ಯಾಪಿ ಲೈಫ್ ಬಾಯದೇಕ ಥ್ಯಾಂಕ್ ಯು ಜೆಕೆ ಮರ್ಲು ಪಿದೇ ಬಿಡೋಡತ್ತೆ ನಮ್ಮ ಕೈತಲ್ಲು ఆయన ಪೂರ ಅಂಚೆನೆ ಮಂತ್ ಬಿಡ್ತಲಿ ಆಂಡಲ ಆಲ್ತದ ರಕ್ಷಿತ ಸೋಪರ ಬಲ್ಲಿ ಫಸ್ಟ್ ಇಜ್ಜಿನ ಸೆಕೆಂಡ್ ಬರೋಡಿ ದಯಪಂಡ ಈತ್ ಮಾತ ಭಂಗ ಬತ್ತದಲ್ಲ ಆಯ್ತಲೆ ಪೋತಲ್ಲತೆ ಅಂದಿ ನಲೆಗೆ ಓಟು ಪಾಡ ಎಂಚ ಪಾಡುನ್ನು ಗೊತ್ತಿಜ್ಜಿ ಆ ಓಟು ಪಾಡು ನೆಟ್ಟತೆ ಅಂಚನೆ ಒಂದು ಹೋಸ್ಟರ್ ಪಂಡದ್ದು ಅದ್ರ ಉಂಡತೆ ಐಟ್ ಲೈಕ್ ಕೊರಡು ಗೊತ್ತಾನೆ ಅವು ಇಂಚಿನೇಟ್ ಪಾಡುನು ಪಿಲ್ಲರ್ ಪಾಡುವೇರಿ ಎಲ್ಲಿಗೆ ಓಟು ಮಸ್ತ್
ಸುಕ್ಕಗೆ ಶೋಭಾ ವೈಟಿಯ ಓಟು ಪಾಡ್ನು ವನಿತಾ ಓಟು ವೈಟ್ ಪಾಡ್ನು ರಕ್ಷಿತಾಗ ಹಾಸ್ಟರ್ ಅದನ್ನುಂಡಿ ಅಲ್ಲ ಮೆಗ್ದಿ ಪನ್ಪೋಲ್ದುಲೆ ಏರು ಮುನ್ನಿಲ್ಲಲ್ಲದೆ ಅಲ್ಲ ಮೆಗ್ದಿ ಫಸ್ಟ್ ನೆಟ್ ಫಸ್ಟ್ ತೂಲೆ ತೂವಂಪೋಲೆ ಐಟು ಪನ್ಪೋಲ್ ಇರು ಇಟ್ಟು ಪಾಡುನು ಹಾಸ್ಟರ್ ದ ನೆಟ್ ಕೊರಿಯ ಶೋಭಾ ಹಾಸ್ಟರ್ ಉಂಡತೆ ಎಂಚನುಂಡಿ ಹಾಸ್ಟರ್ ಐಟ್ ಪಾಡುನು ಲಿಂಗಪ್ಪಣ್ಣೆ ಪೋಯರಕ್ಕ ಗೊತ್ತಿಜ್ಜಿ ಲಿಂಗಪ್ಪಣ್ಣೆ ಪೋಯರ ಅಂದು ಉಲ್ಲೇರೆಜ್ಜ ಗೊತ್ತಿಜ್ಜಿ ತೂಲೆಗೆ ಅಂಜು ಲೆಪ್ಪಲೆಗೆ ಲಿಂಗಪ್ಪಣ್ಣ ಅಂದು ಅವನ ಹಾರ್ಟ್ ಒಂಜಿ ಫ್ರೀ ಬರ್ತದುಂಡದು ಏನ್ ಒತ್ತುರೊಂದು ಗೊತ್ತಿಜ್ಜಿ ಹ್ಯಾಪಿ ಲೈಫ್ ಭಾರತಿ ಅಕ್ಕ ಥ್ಯಾಂಕ್ ಯು ಆ ಹಾರ್ಟ್ ಏರು ಒತ್ತುನು ಎಂಚಿನ ನುಂಡಿ ಅಲ್ಲ ಮಗ್ದಿನ ಚಾನಲ್ ತುಲೆ ಅಡಲ್ ಫಸ್ಟ್ ಬಂತಲ್ಲ ದಾದನ ಆ್ಯಪ್ ಡೌನ್ಲೋಡ್ ಮಾಡ್ಕೊಡು ಡೌನ್ಲೋಡ್ ಮಾಡ್ದೇಟ್ ಎಂಚಿನ ಎಂಚಿನ ನುಂಡಿ ಇಟ್ಟು ಪನ್ಪೇರಿ ಜಿಯೋ ಹಾಸ್ಟರ್ಗೆ ನಾನು ಮಗಳ್ದ ಕೇಂಡೆ ಐಟು ಎಂಚ ಪಾಡುನು ಅಲ್ಲ ಗೊತ್ತಿಜ್ಜಿ ಅದೇ ಬಿಗ್ ಬಾಸ್ 12 ಅತೆ 12 ಪಾಡ್ಲೆ 12 ಪಾಡ್ ದಾಕಲ್ಲ ಫೋಟೋ ಬರ್ತೀನಿ ಬಿಗ್ ಬಾಸ್ ಐಟ್ ರಕ್ಷಿತನ ಓದ್ತಲೆ ರಕ್ಷಿತನ ಓದ್ತನಾಗ ರಕ್ಷಿತನ ಫೋಟೋ ತಮ್ಮಿತ್ತ ಟ್ಯಾಬ್ ಮಾಡ್ಲೆ ಅದ್ರ ಬಕ್ಕ ತೀರ್ಥ ಬರ್ಪುಂಡು ತೀರ್ಥ ಬನ್ನಗೊಂಡದ ಐಟು ಊಟದ ಟೈಮಿಂಗ್ ಬರ್ಪುಂಡು 10 ಗಂಟೆ ಬಕ್ಕ ಪಾಡ್ರೆಜ್ಜಿ ಬೈಯರ್ದ ಬಕ್ಕ ಪಾಡ್ರೆಜ್ಜಿ ಹೊರನೆ ಪಾಡ ದಿನೋಲೆರಿಗೆ ಸ್ವಲ್ಪ ತೊಂಬಲ ಐಕ್ ಹೋಗ್ಪುಂಡು ಈಗ ಒಂದೊಂಜಿ ಒಂಜಿ ದಿನಕ್ಕೆ ಸ್ವಲ್ಪ ತೊಂಬಲ ಐಕ್ ಹೋಗ್ಪುಂಡು ಅಂಚನ ಒಂಜಿ ದಿನಕ್ಕೆ ಸ್ವಲ್ಪ ತೊರ್ಮಾಂಡ ನಮಕ್ ಇಡೀ ಒಂಜಿ ವಾರ ಏತು ಲೈಕ್ ಬೋದಿಪ್ಪುಂಡು ಅಂಚ ಒತ್ತೊಂದು ಟ್ಯಾಪ್ ಮಂತೊಂದು ಇಪ್ಪಡು 99 ಟ್ಯಾಪ್ ಆಪುಂಡು ಐಟ್ ಆಪುನಿ ತೂಲೆ ಐಟ್ ಪನ್ಪೇರು ನೆಟ್ ಅಲ್ಲ ಮೆಗ್ದಿನ ಮುನ್ನಿನ ಉಂಡತೆ ಐಟ್ ತೂಲೆ ಆಲ್ ಎಂಚ ಮನ್ಪುಲು ಆಲ್ ಕರೆಕ್ಟ್ ಡೀಟೇಲ್ಸ್ ತಚ್ಪದಲ್ಲ ಐಟ್ ಮನ್ಪುಲೆ ಡೈಲಿ ವೋಟಿಂಗ್ ದಿನೋಲುಂಡು ದಿನಕ್ಕೆ 99 ಡೈಲಿ 99 ಅವಾಗ ಒಂಜಿ ಇಲ್ಲಾರ್ದಲೆಗ್ 99 ಓಟು ಪೋಂಡ ಒಂಜಿಲ 4 ಜನ ಒಪ್ಪಿರು ಅಕಲ ಪೂರ ದಿನೋಲ ಪೋಂಡ ಅಂಚಾಲ ಆತು ಮಿತ್ ಬರ್ಪುನು ಓ ಲಿಂಗಪ್ಪಣ್ಣ ಬಲಿ ಕುಲ್ಲುಗ ಲಿಂಗಪ್ಪಣ್ಣೆ ಕುಲ್ಲ ಏರಿ ಅಂಚಿದ ಉಪ್ಪುನಿ ಅವೇಪ ಗೊತ್ತ ರಾತ್ರಿ ಶನಿವಾರ ಶುಕ್ರವಾರ ಮುಟ ಮಾತ್ರ ವೋಟಿಂಗ್ ಅಂದು ಬೊಕ ಶನಿವಾರಕ್ಕೆ ಜೇತು ಜನ ಅಲ್ಲಿಗೆ ಓಟ್ ಪಾಡೊಂದಿಲ್ಲ ಗೊತ್ತುಂಡೆ ಸುಮಾರು ಜನ ಪಾಡೊಂದಿಲ್ಲೆರ್ ಅಲ್ಲಿ ಅಲ್ಲಿ ಬರ್ಪೋಲು ಒಂಜಿ ಅಲ್ಪ 2 ಜನ ಪೋಡು ಒಂಜಿ ಮೋಲ್ ಪೋಡು ಏರು ಅಶ್ವಿನಿ ಬೊಕೊಂಜಿದ್ರು ಒಂದು 2 ಜನ ಪೋಂಡ ಅವಳು ಬಿಗ್ ಬಾಸ್ ಸರಿ ಆಪು ಬಿಗ್ ಬಾಸ್ ಮಾತಂದ ಆಪು ಇತ್ತೆ ಇರಿರ್ನ ಜಗಲ್ಡೆ ಕುಲ್ಲೆ ಬೊಕ್ಕ ಇರು ಬೊಕ್ಕ ಕುಲ್ಲು ಕಂದು ಪಲ್ಲೆ ಇರ್ನ ಅಂದಿ ಹಿಂಗೆ ಮಸ್ತ್ ಇಷ್ಟ ಲಾಲ್ ಬೊಕ್ಕ ಗಿಲ್ಲಿ 2 ಜನ ಅಲ್ಲಿ ಮಸ್ತ್ ಸಪೋರ್ಟ್ ಕೊಡ್ತೆ ಅಲ್ಲಿ ಯಾನೆಲ್ಲ ವೀಡಿಯೋ ಪೂರ ತೂಪೆ ಫಸ್ಟ್ ದಿಂಚಿಲ್ಲ ಕಮೆಂಟ್ ಮಾತ್ರ ಪಾಡಂತಂದಿತ್ತೆ ಫಸ್ಟ್ ಟೈಮ್ ಈ ಸರ್ತಿ ಪೊನ್ನದು ಪೋತಿನದೆ ಐಕೆ ಸಪೋರ್ಟ್ ಮನ್ಪೊಡು ಐನ್ ಕೈಲಾಡ ದಿನ ಪೋಪುಂಡು ಅಲ್ಲಿ ಓಟು ಕುಳ್ಳಡ ಮಾತಲ್ಲೇ ಸಪೋರ್ಟ್ ಶಿವರಾಮ ಮೊಗವೀರ ಶಿವರಾಮ ಊಟ ಆಯ್ತಾ ಇಲ್ಲ ಇನ್ನಾಗಬೇಕಷ್ಟೇ ನಿಮ್ದಾಯ್ತಾ ಊಟ ಬಂದವರು ತಪ್ಪದೆಂದು ಲೈಕ್ ಕೊಡಿ ಆಯ್ತಾ ಥ್ಯಾಂಕ್ ಯು ಊಟ ಇನ್ನಾಗಬೇಕಷ್ಟೇ ಸ್ವಲ್ಪ ಲೇಟ್ ಉಂಟು ದಾಲ್ ಮತ್ತೆ ಮೊಟ್ಟೆ ಜೈ ರಕ್ಷಿತಾ ಮಂಗಳೂರು ಇನ್ನ ಫೇವ್ರೇಟ್ ಹೀರೋ ಏರು ಕನ್ನಡ ಮೂವಿಡ ಇಂಕ ಕನ್ನಡ ಮೂವಿಡ್ ಒಂಜಿ ಸುದೀಪು ಎಂಕಾಯನ ಮಸ್ತ್ ಇಷ್ಟ ಫಿಲ್ಮ್ ಪುರ ಬೊಕ್ಕೊಂಜಿ ಏರು ಗೊತ್ತುಂಡೆ ಒಂಜಿ ಸುದೀಪು ಬೊಕ್ಕ ವಿಲಂಡ್ ಆಯೆ ಪ್ರಕಾಶ್ ರೈ ಆಯೆ
ಕೃಷ್ಣ ಕೃಷ್ಣಕಾಂತಿ ಶೆಟ್ಟಿ ನಮಸ್ ಆ, ನಮಸ್ತೆ ಅಕ್ಕ ಒಟ್ಟೊಟ್ಟಿಗೆ ಬರೀತಿರು ಮಾರೆ ಅಂತ ಆದದು ನಮಸ್ತೆ ಅಕ್ಕ ನಮಸ್ತೆ ನಮಸ್ತೆ ಬಲ್ಲೆವೆ ನಂಜು ಲೈವ್ ಗಂಜು ಲೈಕ್ ಕೊರ್ಲೇವೆ ಎಂಚೊಲ್ಲರು ಸೌಖ್ಯನೇ ಹುಷಾರುಲ್ಲಾರದೆ ಮನಸ್ಪುರಾಣ ಮಾತಿರ್ನಲ್ಲ ಸುದೀಪು ಬೊಕ್ಕ ಬೊಕ್ಕ ಹಿಂದಿಡು ಸುಮಾರು ಜನ ಉಳ್ಳೇರು ಕರೆಂಟ್ ಬತ್ತೀಜಿ ಮಾರ್ರೆ ಅಮ್ಮ ಮೆಲ್ಲ ಆಯ್ತು ಹುಷಾರುಳ್ಳೇರು ವನಿತಾ ಮತ್ತೆ ಒಂಚೂರು ಹುಷಾರು ತೊಂದರೆ ಹೆಚ್ಚು ಇಲ್ಲ ಡ್ರಾಮದುಲ್ಲೇರು ಉನ್ಪೇರು ತಿನ್ಪೇರು ಪೂರಲ ಅಂಚೊಂಜಿ ಆತು ಬೇಗ ಗುಣಾಪುಣ ಬಂದು ಎನ್ನದಿಜ್ಜಿ ಇತ್ತೆಂಕ್ ಆತು ಟೆನ್ಷನ್ ಇಜ್ಜಿ ಕಿವಿ ದಾದನ ಕೀಮೋ ದಾದನ ಕೊರಡಿತ್ತನ್ಗೆ ಯಾನ್ ಪೋತಿಜ್ಜಿ ಅವನಿತ್ತ ದಾಯಪಂಡ ಅಮ್ಮ ಬಚ್ಚೊಂದಿಜ್ಜೇರು ಅಂತ ವೆಯ್ಟ್ ಗೇನ್ ಅವನುಂಡು ಅಮ್ಮ ಅಮ್ಮ ಮೆಲ್ಲ डाटा लिंक काय लाईक करले लय उमा म्हणता तर मी तेल जरा बेड उडत ಉದ್ದದ ಎಲ್ಲಿ ಮಾಡ ಮಿತ್ತಡನಿಕೆ ಕುಜಿ ಬಕ್ಕ ಕೊಡ್ತಾರೆ ಯಾ ಮಿತ್ತುಂಡು ಅವನಸಂಡೆ ಇಜ್ಜಿ ಸೂಪರ್ ನೀವು ಥ್ಯಾಂಕ್ ಯು ಲೈಕ್ ಡನ್ ಥ್ಯಾಂಕ್ ಯು ಓಲ್ ಬೈ ಬರ್ತದೆ ಬರ್ತದೆ ಶಿವರಾಮ್ ಅವರೇ ಒಂದು ಲೈಕ್ ಒಂದು ಲೈಕ್ ಲೈಕ್ ಡನ್ ಥ್ಯಾಂಕ್ ಯು ಈ ಡೈಲಿ ವ್ಲಾಗ್ ಮಲ್ಪರತೆ ರೀಲ್ಸ್ ಪೂರ ಅದ ಕ್ಯಾಮರಾ ಯೂಸ್ ಮಲ್ಪರ ಇಜ್ಜಿ ಇಜ್ಜಿ ಎನ್ನ ಮೊಬೈಲೇ ಹೆಂಗ್ ಕ್ಯಾಮರಾ ವ್ಲಾಗ್ಲ ಮೊಬೈಲ್ ಡೇ ಶಂಕರ್ ಸಿ ಕುಡ್ಲ ಬಿರ್ವ ಡಿಡ್ ಯು ಫಿನಿಶ್ ಯುವರ್ ಡಿನ್ನರ್ ಗುಡ್ ನೈಟ್ ಗಾಡ್ ಬ್ಲೆಸ್ ಯು ಆ್ಯಂಡ್ ಯುವರ್ ಫ್ಯಾಮಿಲಿ ಮೆಂಬರ್ಸ್ ಥ್ಯಾಂಕ್ ಯು ಶಂಕರ್ ದಿನಸಿ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ ಕಾಪಿನ ಕಾಶಿನಾಥ್ ಪಂಡ ಇಷ್ಟ ಅಕ್ಕ ಬೇ ಎಂಕ್ ಇಷ್ಟ ಅಜ್ಜಿ ಗುಲಾಬಿರು ಅದೊಂದು ಸಬ್ಸ್ಕ್ರೈಬ್ ಯು ಚಾನಲ್ ಗುಡ್ ಲಕ್ ಥ್ಯಾಂಕ್ ಯು ಶಂಕರ್ ಥ್ಯಾಂಕ್ ಯು ಊಟಕ್ಕೆ ಏನು ಮಾಡಿದ್ರಿ ಊಟಕ್ಕೆ ದಾಳು ಮತ್ತು ಮೊಟ್ಟೆ ಎಗ್ ಐಫೋನಾ ಅತ್ತಿ ರೆಡ್ಮಿ ಕ್ಯಾಮರಾ ಕ್ಲಿಯರ್ ಉಂಡಾ ರೆಡ್ಮಿ ದಾದ ಕಜ್ಜಿಪ್ಪು ದಾಳು ಬೊಕ್ಕ ತೆತ್ತಿ ದೇವಿರು ಉಳ್ಳೇರಕ್ಕ ನಿಜ ವನಿತಾ ದೇವಿರು ಉಳ್ಳೇರು ದಯಪಂಡ ಏನ ಆತು ಬಂಗ ಬತ್ತದು ಪುನಗ ಇತ್ತೆಂಕ ಅವು ತೂನಗುಂಡತ ಅವು ಹತ್ತಂದು ತೋಜುಂಡಿಯ ಮುಕ್ಲೊಂಚು ಮಸರ ಮಂತೆರ ಅದಾದನ ಕೊನನಗ ಅವೇ ಬಂಡಿ ಲಾಸ್ಟ್ಗೆ ಇತ್ತೆಂಕ ಹತ್ತಂದು ತೋಜುಂದುಂಡು ಹೆಜ್ಜಿದಾನೇನಿ ಕೋಡೆ ಸುಕ್ಕ ಬೊಕ್ಕ ಗ್ರೀನ್ ಮಸಾಲ ಪೂರ ಬಯ್ಯ ಮುಟ್ಟ ಎತ್ತೀನಿ ಮಧ್ಯಾಹ್ನಗಳು ಅಂತ ಅವೇ ಎತ್ತನ ಏತು ತಿನ್ಪಿನಿ ಮುಗಸೆಟ್ಟು ಅಂಚ ಉಂಡಿನಿ ಯಾವೂರು ಹೇಳಿಲ್ಲ ನಮ್ದು ಮಂಗಳೂರು ನಮ್ದು ಮಂಗಳೂರು ನಿಮ್ಮದು ಅಂಚ ಹಿಂಗಿತ್ತ ಆತಂಜಿ ನಿಜ್ಜಿ ದಯಪಂಡ ಹತ್ತಂದು ಹಾಪುಂಡು ಅಮ್ಮ ವೈಟ್ ಗೇನ ಒಂದುಲ್ಲೆ ರಂಜ ಓ ಈ ರೆಡ್ಮಿ ಏದ ದುಂಬು ಇದೆ ಅಂದೆತ್ತದ ಒಂಜು ವರ್ಷ ಅಂಡು ಓ ನೀವು ಕುಂದಾಪುರದವರಾ ನಾವು ಮಂಗಳೂರು ವ್ಲಾಗ್ ಮನ್ಪೆ ಮೈಕ್ ಆರ್ಡರ್ ಕೊಡ್ತೆ ಮೈಕ್ ಬರೋಣ ದಯಗೋದು ಇಜ್ರ ಕೈತಲ್ಲಿ ಪತ್ರ ನೋಡಿ ಇಂಜಾನ್ ಕೈಟು ವಾಯ್ಸ್ಗೆ ಏನು ಒಂದಿಜಿ ದೂರ ಇಂಚ ಪತ್ತಿ ಪೆಟ್ಟಿಗೆ ವಾಯ್ಸ್ಗೆ ನೋಡತಾ ಮೆಲ್ಲಕ್ಕೇನು ಐ ಕೊಂಚ ಮೈಕ್ ಆರ್ಡರ್ ಮಂದೆ ಅವು ನೆಟ್ಟದಿ ನಾಂಡು ವೈರ್ಲೆಸ್ ನೆಟ್ಟದಿ ನಮಗೆ ಏತು ದೂರ ಮುಟ್ಟಲ್ಲ ಪಾತೆರಂದು ಪೋಲು ಅಂಚ ಅವಂಚಿ ಕನಪ ಆರ್ಡರ್ ಮಂದೆ ವ್ಯಾಪಾರ ಗೊತ್ತಿಜ್ಜಿ ಅವತ್ತಿ ಕೂಡಲೇ ಬೊಕ್ಕ ರೀಲ್ಸ್ ಮನ್ಪ ಬೊಕ್ಕ ಎಲಂಜಂಕ್ಲಿಗೆ ಕೊಪ್ಪ ಬಯರು ನನ್ನ ಮೆಗ್ದಿನಾರೆಗ ಶನಿವಾರ ಹೋದ ಐತರ ಬರ್ಪಾಯಿಂಕಲು ಅಂಚ ಅಪ್ಪಗ ಫೋನಾಗ ಬಸ್ ಫುಲ್ ಈಗೆಲ್ಲ ಕೊಪ್ಪದ ಊರು ಫುಲ್ ತೊಜಪವ್ಯಾನ್ ಓಕೆನಾ ವ್ಲಾಗ್ ಮನ್ಪ
కెమెరా క్లీన్ ఉంది అంది అవైతే ఇంక ఫొటోస్ ಮಾತಾಡ್ಲತ್ತೆ ಎಡ್ಡೆ ಬರ್ಪುಂಡು ದಾಲ ನಂದಾತಿಜಿ ಗಡಿಗಡಿ ಅಪ್ಡೇಟ್ ಬರೊಂದಿಪ್ಪೆ ಅಪ್ಡೇಟ್ ಕೊರೊಂದಿಪ್ಪೆ ಎನ್ನ ವಿಡಿಯೋ ಪ್ರತಿ ಒಂಜಿ ಎನ್ನ ಯೂಟ್ಯೂಬ್ ಉಡುಪುನು ಗೊತ್ತಾದೆ ಗೊತ್ತುಂಡೆ ಯಾನ್ ಒಂದೇ ನೆಟ್ ಮಂದಿನಿ ಕೆಮರ ದಾಲೆಜ್ಜಿ ಒಂದೇ ತಾನೆ ಎನ್ನ ಮೊಬೈಲೇ ಪತ್ತದೆ ಅಂಚಲ ಯಾನ್ ಕೆಲವು ಸರ್ತಿ ಮೊಬೈಲ್ ದೀದು ವಿಡಿಯೋ ಮನ್ಪುನಾಗ ಯಾನ್ ಫ್ರಂಟ್ ವಿಡಿಯೋ ಮನ್ಪುಜಿ ಬ್ಯಾಕ್ ಮನ್ಪು ವಿಡಿಯೋ ಬ್ಯಾಕ್ ವಿಡಿಯೋ ಮನ್ಪುನಾಗ ಕಾಲ್ ಬಂದಾಗ ವಿಡಿಯೋ ಆಫ್ ಆಪಿನಿ ತನ್ನಾತಿ ಯಾನ್ ಪಾತ್ರ ತಿಲಕ ಸತ್ತು ಬೊಕ್ಕ ತೂಪು ನಿಲ್ಕು ಪಿರ ತಿರ್ಗ ದಾನೆ ಆಪುಂಡ ಜಾಗ ಬೊಕ್ಕದಾದ ಮನ್ಪುನು ಇಂದು ಗೊತ್ತಾನ ನಾ ಕಾಲ್ ಬತ್ತನ ಕಟ್ ಆಪುನ್ ಪಂಡ ಅದ ಫ್ಲೈಟ್ ಮೋಡ್ ಮನ್ಪುನು ಕೆಮರ ವಿಡಿಯೋ ಮನ್ಪುನು ಅವಾಗ ಏರ್ನಲ್ಲ ಕಿರಿಕಿರಿ ಇಜ್ಜಿದ ಆಲೆ ಜೈತ ಆತಿಗ ಒಂದು ಬೊಕ್ಕ ಪೂರ ವಿಡಿಯೋ ಮತ್ತೆ ಆಯ್ ಬೊಕ್ಕ ಆನ್ ಮನ್ಪುನು ನಂಚ ದಾದ ಮೈಕಿ ಒಯ್ಟ್ ಆರ್ಡರ್ ಮಲ್ದಿನಿ ಏತ್ ಆಪುಂಡು ಐಕ್ ಯಾನ್ ಇತ್ತೆ ಮೀಶೋಡ್ ಮಂದೆ ಐಕ್ 40 ಚಿಲ್ಲರ ಅವು ಗೊತ್ತುಂಡ ಇಂಚ ದೀಪ ನೆಟೆ ಈತ್ ಮಲ್ಲ ಉಂಡವು ನೆಟೆ ರಡ್ಡು ಬರ್ಪುಂಡು ಒಂಜಿ ಎಂಕ್ ಇತ್ತೆ ಏರೆಗಾಂಡಲ ಬೋಡು ಯಾ ನೆಟೆ ದಿಪ್ಪೆ ಏರೆಗಾಂಡ ಪಾತೆರ ಇರ್ತದ ಅಕಲಿಗೆ ಪತ್ತೊಲಿ ಅಂಚ ರಡ್ಡು ಮೈಕ್ ಅವು ಚಾರ್ಜ್ ಮಂತದ ದೀವಾರ ಈತ್ ಒಂಜಿ ಫುಲ್ ಬರ್ಪುಂಡದ ಅದನ ಅಂಚ ಯಾನೈಕ್ ಮೊಬೈಲ್ ಫ್ಲೈಟ್ ಸ್ವಿಚ್ ಆಫ್ ಅತ್ತು ಫ್ಲೈಟ್ ಮೋಡ್ ಮಂತದ ವಿಡಿಯೋ ಆನ್ ಮನ್ಪುನ ಅವಾಗ ಕಾಲ್ ಬರ್ಪುಜಿ ಏರ್ನಲ್ಲ ಮೆಸೇಜ್ ದಾಲಜಿ ಮೆಸೇಜ್ ಬಂದಾಗ ಕಟ್ ಆಪುಂಡು ಐಕ್ ಅಪುರ ದಾಲ ಬರ್ಚೆ ಅಂಚ ಅಂಚ ಮಂದಿ ಮೀಶೋಡ್ ಉಂಡು ಫ್ಲಿಪ್ಕಾರ್ಟ್ ಉಂಡು ಇತ್ತೆ ರಡ್ಡೇತ ಬರ್ಪುಂಡು ಫ್ಲಿಪ್ಕಾರ್ಟ್ ಮಂದೆ ಐನಿ ಓ ಬೇಗ ಬರ್ಪುಂಡು ನಾವೆಂದಿದ್ದು ಮೀಶೋ ಬತ್ತನೆ ಕ್ಯಾನ್ಸಲ್ ಮನ್ಪೆ ಅಂಚ ಏನಂಡ ಒಂಜಿ ಟ್ರೈಪಾಡ್ ಉಂದಿ ಬೋಡೆ ಕಿನ್ನೆ ಟ್ರೈಪಾಡಿ ಕೈತು ವೀಡಿಯೋ ಮಲ್ಪರೆ ಆಪುಂಡು ಎನ್ನ ಟ್ರೈಪಾಡ್ ಉಂಡಿ ಯಾನಲ್ಲ ದೀದ ಮೊಬೈಲ್ ದೀದು ಕುಲ್ದೈತೆ ಟ್ರೈಪಾಡ್ ಅವೈತೆ ಉದ್ದ ಮನ್ಪರೆ ಆಪುಂಡು ಕಿನ್ನೆ ಮನ್ಪರೆ ಆಪುಂಡು ಐಕ್ ಮೂಜಿ ಕಾರ್ ಬರ್ತದೆ ಐಟ್ ಒಂಜಿ ಲೈಟ್ ಉಂಡು ಬೊಲ್ದುದ ಅವೇನಾ ಎಂಡು ಉಂಡಿ ಇತ್ತೆ ಗಿಂಬಲ್ ಆಯ್ ಮಗೆ ಗಿಂಬಲ್ ದೆತ್ತಲ್ಲೇ ಬರೋದಿಲ್ಲ 7,000 ಈಗ ಹಿಂಗೆ ಗಿಂಬಲ್ ದೆತ್ತುಕೊರ್ಲೆ ಯಾನಿರೇಗ ವಿಡಿಯೋ ದಿನೋಲ ವ್ಲಾಗ್ ಮನ್ಪೇರು ಬೊಯ್ನಡೆ ಬರ್ಪೆ ಹುಡಿ ಓಲ್ ದಾದ ತಿನ್ಪರ ಪೂರ ಪಾಠ ಅಂಚೆ ಅಂಚೆ ಬರೋದಿಲ್ಲ ಗಿಂಬಲ್ ಬೋಡಿಗೆ ಐಕ್ 7,000 ಮಾರ ಆ ಗಿಂಬಲ್ ಇಂಚ ಪತ್ತನೆ ಯಾವ ಇಂತ ಮಲ್ಲಗೆ ಮರ ಈ ರಂಚಿ ಪೋನ ಕಂಚಿ ತಿರುಕೊಂಡು ಇಂಚಿ ಬರ್ತದೆ ಇಂಚಿ ತಿರುಕೊಂಡು ಈ ತಿರ್ತಗುಲ್ಲ ತಿರ್ತು ಬಗ್ಗುಲು ಬಿತ್ತಿರು ಬಿಕ್ಕು ನಮ್ಮ ಬಟನ್ ಉಂಡು ಅಂಚ ಅಜ್ಜಿಗೋ ಇಂದ ಅಜ್ಜಿ ಹೊರ ಬರ್ಪುಂಡು ಪೋಪುಂಡೆ ಸೋಬ ಎಸ ಅವೇ ಉಂಡಿ ಎಂಡ ಯಾನ ಫಸ್ಟೇ ಕನಪದೆ ಯಾನ ಬ್ಲಾಗ್ ಮನ್ಪುನೆ ಸ್ಟಾರ್ಟ್ ಒಂಜಿ 5 ತಿಂಗಳು ಅಂಡ್ ಕನಪದೆ ಇಜಿನ ಕೈಟ್ ಇಂಚ ಪತ್ತೊಡು ಗೊತ್ತನೆ ಯಾನು ಬ್ಯಾಕ್ ವಿಡಿಯೋ ಮಂತ ನಮ್ಮ ಕಣ್ಣುಂಡದೆ ಕ್ರಾಸ್ ಹೋಗುಡು ಇಂಚ ವಾರ ಹೋಗುಡು ಇಂಚ ಬರ್ಪುಂಡು ಇಂಚ ಪತ್ತದು ನಮ್ಮ ಕ್ಯಾಮರಾ ಇಂಚಿ ಬರಡು ಡಿಸ್ಪ್ಲೇ ಅಂಚಿ ಬೋಡು ಇಂಚ ಪತ್ತದು ವಿಡಿಯೋ ಮನ್ಪುನೆ ಅವಾಗ ನಮ್ಮ ಕ್ಲಿಯರ್ ಬರ್ಪುಂಡು ಅಜ್ಜಿ ಪೋತು ಅಜ್ಜಿನ ಸುದ್ದಿ ಇಜ್ಜಿತ್ತೆ ಅಜ್ಜಿ ಓಡೆ ಪೋತುಂಡ ಅಂದ ಜಾಸ್ತಿ ದತ್ತು ಎರಡಾಯ್ಪುನು ಟ್ರೈಪೋಡ್ ಎತ್ತದ ಅವಕ್ಕೆ ಏತ್ 100 ಚಿಲ್ಲರ್ದ ಅದನ್ನ ಕೊಡ್ತೀನಿ ಅದಾಗ ಅದೇ ಜಾಸ್ತಿ ಇಜ್ಜಿ 200 ಮುಟ್ಟಲ್ಲ ಪೋತು ಜಾವು ಎಲ್ಯ ಈತೆ ಕಿನ್ನೆ ಉಂಡು ಗೊತ್ತಾನೆ ಅವು ಈ ಪುಡ ಇತ್ತು ಉದ್ದ ಹಾಪುಂಡು ಇಂಚ ಇಂಚ ನಮ್ಮ ಹೈಟ್ ತಿಜ್ಜಿ ಶಾರ್ಟ್ ಉಂಡು ಯಾನ್ ದೀಪು ನಾಡ ಇದು ದೀಪೆ ಬೊಕ್ಕ ವಿಡಿಯೋ ಮನ್ಪೆ ಆ ಯಾನ್ ದೆತ್ತೊಂದಿನ ಸ್ವಲ್ಪನ 100 ಚಿಲ್ಲರಿ ಮೀಶೋಡ್ ದೆತ್ತೊಂದಿನ ಯಾನ್ ಅಡ್ ಲೈಟ್ ಉಂಡಾ ಬೊಲ್ದುದ ಚೌಕ ಮುಂದೆ ಯಾನ್ ತೋಚ್ಪ ಬೇರೆ ಗೊತ್ತಲೆ ఉందా ఉందువా అందే తొందినదు నీకు ఉద్దల అప్పుడు నుంచా మస్తు ఉద్ద అప్పుడు అందే ఈత కిన్నే అప్పుడు ఉంది இந்த பெண்டாப்பம் இந்த 200 ಚಿಲ್ಲರಿ ಮುಂಚಲ್ಲ ಜೀವಲಿ ಲೈಟ್ ಅಪ್ಪ ಯಾಪಗೆವೆ ಅಂದ ಓ ಮದ್ವೆ ಅವರಿಜನ ಸುರುಟು ಬೇಲೆ ತಿಕ್ಕಡ ಒಂದು ಅತ್ತಿ ಬೊಕ್ಕ ಹೋಗಿರ್ನ
ದೀಪ ನಗ್ಬೋದಾ ಅವತ್ತಾ ಗಬ್ಬದಿ ಪೇ ಮುಸಂಡಿದಿ ಪೇ Hah? Tidur lihat apa? Dadi. YouTube video undate ఇది మల్పు ఇన్న ఆయిತು ಲೆಕ್ಕನಿ ఉందా ಏನಾಗಿ ಜ್ವರ ಅಮ್ಮ ಬಂಡೈ ಅಮ್ಮಿಗಿ ದೇ ದ ಪಂಡ ಜ್ವರ ಕಣ್ಣಿಗಿ ಅಂದ್ ಜ್ವರದ ಅದಕ್ಕೆ ಜೋರು ಉಂಟು ಅದನ್ನ ಪ್ರಾಬ್ಲಮ್ ನಿಂತಿ ಮರ್ದು ಹೋದ ಜ್ವರ ಬಂದ ಎಷ್ಟು ಮನ್ಪು ಮೆದುಳು ಜ್ವರ ಬೈತು ಸಂಡೆ ಪಾಪ ಅತ್ತಿ ಮೆದುಳು ಜ್ವರ ಬೈತು ಕೇರಳಡು ಪನಿ ಉಂಡದು ಅಂದು ದಿಕ್ಕಣ್ ಎಟ್ಟು ದೀಪ ಅಲ್ಪ ಕೇರಳ ಮೆದುಳು ಜ್ವರ ಬತ್ತಲ್ಲ ಕೇರಳಗೆ ಏತುಂಟು ಕಿಲೋಮೀಟರ್ ಏತುಂಡು 45 ಕಿಲೋಮೀಟರ್ ಐಕೆ ದಾದಂ ಬಿಡ್ತೇನೆ ಅಂದುವೆ ಎಲ್ಲ ಅವು ಸಾಂಗ್ ಒಲ್ಪ ತಿಕ್ಕುನಿ ಶಾರ್ಟ್ಗು ಯೂಟ್ಯೂಬ್ಡು ಎಂಕಿ ಚಿಕನ್ ಸುಕ್ಕ ಈ ಗ್ರೇಟಿ ತುಂಡು ಬಂದು ತಕ್ಕೊತ್ತೇವೆ ನೀನು ಗೊತ್ತಾಗತ್ತ ವಾಷಿಂಗ್ ಮಿಷನ್ ಬಾರ್ದಾರ ತಿಕ್ಕದ ಗೊತ್ತಲ್ಲದ ಯೂಟ್ಯೂಬ್ ತಿಕ್ಕೊಂಡು ನಮ್ಮ ಸೆಲೆಕ್ಟ್ ಮಂತ ನಾನು ಬಗೆಲ್ಲ ದೀಪ ಬರ್ಪೇನಾ ಕೇನ್ ಮರ ಪೋದರ್ಕ ಇದಾದ ಬಂತೀನಿ ಬಕ್ಕ ಬರ್ಪೇಂಡದು ಪಕ್ಕಡತಿ ಜಾತಿ ಆ ಬ್ಯಾಲ ತಿಕ್ಕಾಡು ಎಂಕ್ಲವೇ ಕೈಪು ಸುಕ್ಕನ ಕಜ್ಜಿಪ್ಪು ಅದಾ ಏರೆ ಮಾತ್ರ ಬೇಲೆ ಬರ್ಪ ದಾದ ಬೇಲೆ ಗೊತ್ತಂಡು ಅಂದು ಕಿನ್ಯತೆ ಅವು ಎಂಚ ಯಾವುಂಡು ಯೂಟ್ಯೂಬ್ ವ್ಲಾಗ್ ಉಂಡತೆ ಅವೇ ಇದು ಮಲ್ಪುನ ಎನ್ನ ಹೈಟಿ ಉಂಡು ಅಂದೆ ಒಂದು ಅಂಚೆ ಇಜ್ಜಿಂದು ನಾನು ಕೈಟೆ ಪತ್ತನ್ವಿ ಅಂಚೆ ಪತ್ತದ ಎದುರು ಬರ್ತದೆ ಇಂಚೆನೆ ತೋಜುನು ಕೊಪ್ಪ ಐಫೋನ್ ಹತ್ತು ಮಾರ ಅನ್ನ ಐಫೋನ್ ಇಜ್ಜಿ ಐಫೋನ್ ಬೋರ್ಡೆಲ್ಲ ಬಿಡ್ಚಿ ಮೆಗ್ದಿನಡೆ ಪಾಪೆ ಮೆಗ್ದಿನಡೆ ಕೊಪ್ಪಗು ಓಮ ಕಮ್ಮಿನ ಉಂಡು ಶನಿಯರು ಬೋದು ಐತರ ಬರ್ಪೆ ಆ ಫ್ಯಾನ್ ಕೊಂಚ ಬಲಾನೆ ಇಜ್ಜ ತಿರ್ಗುನೆ ಇಜ್ಜಿ ಬೆಚ್ಚಾಪು ನೆಟ್ಟೆ ಕೈ ಮಂಡಪುರ ಅವು ಚೂರು ಪಾಸ್ಟ್ ಅನ್ಲ ಪಾಲು ಓ ಬೆಗ್ಗಾರು ಉಂಡು ಹಿಂಗೆ ಇದು ಅಪ್ಪ పోతు వాడి నుంచి నేను ఏరు నమ్మేద్దాం ಐಫೋನು ಬರ್ಚಿ ಎಂಕಿ ಸದ್ಯಕ್ಕೆ ವೀಡಿಯೋ ಬಂದ್ಪಾರೆ ವ್ಲಾಗ್ ಬಂದ್ಪಾರೆ ಮುಂದೆ ಬೋಡಾನ ಒಂಜಿ 25,000 ಮೊಬೈಲ್ ತೆತ್ತೊನಲ್ಲಿ ಇತ್ತೆತ್ತು ತೂಕ ಬೊಕ್ಕ 25,000 ಮೊಬೈಲ್ ತೆತ್ತನ ಅವೇ ಯಾವೇ ಹಿಂಗೆ ದಮ್ಮ ಐಫೋನ್ ಬೋಡ ಎಲ್ಲ ಬರ್ಚಿ ಕೆಂಡ ಸಾಧ್ಯ ಎಲ್ಲ ಇಜ್ಜಿ ಅವಾಗ ಲಾನ್ ಮನ್ಪೋಡು ಓ ಮತ ಮನ್ಪೋಡು ಹೆಂಗೆ ಬರ್ಚಿ ಐಫೋನ್ ಮುಂದೆ ಹೆಂಗೆ ಮುಂದೆ ಐಫೋನ್ ಎನ್ನ ಮುಂದೆ ಐಫೋನ್ ಎಡ್ಡೆಜ್ಜಾ ಕ್ಯಾಮರಾ ಕ್ಲೀನ್ ಉಂಡು ವೀಡಿಯೋ ಕ್ಲೀನ್ ಬರ್ಪುನು ಪೂರ ಪರ್ಫೆಕ್ಟ್ ಉಂಡು
ಐಫೋನ್ ಪೊಕ್ಕಡೆ ಖಾಲಿ ಒಂಜಿ ಫೋನ್ ಮನ್ಪೆರೆಗತ್ತೆ ಆತ ಕ್ರ್ಯಾಕ್ ಎತ್ತದ ಎಂಗ್ಳು ಪಾತೆರುಡ ದಾಲ ಬಿಸ್ನೆಸ್ ಇತ್ತನ ಮನ್ಪೊಲಿ ಪೊಕ್ಕಡೆ ಬಿಸ್ನೆಸ್ ಇಜ್ಜಿನ ಆತ ಕ್ರಾಯ್ ದೆಪ್ಪುನೆಕ್ ಎಂಗ್ಲೆಗ್ ಒಂಜಿ ಅರ್ಧ ಪೌಂದ್ ಬಂಗಾರ ಬರ್ಪುನ ಅಂದತೆ ಇದು ಬಂಗಾರ ರೇಟ್ ಜಾಸ್ತಿ ಅದು ಬಂಗಾರ ಬಂತು ಪಾಡೋಲಿ 85,000 ಕೊರ್ದು ಐಫೋನ್ ತೆತ್ತೊನ್ನೇಕ್ ಕೆಲವರು ಮಾತ್ರ ಬರ ಬುರ್ದಿಗೆ ತೊನ್ಬೇರು ಮಾರ್ರೆ ಐಫೋನ್ಗೆ ಅವು 16ಗೆ 17ಗೆ 13ಗೆ ಗಿಂಬಲ್ ಎಂಕೆಲಡು ಉಂಡು 35ಕ್ಕೆ ಕೊರ್ಲೆ ಕೊರ್ಪೆ ಓ ದೇವರ 7,000 ತಿಕ್ಕುಂಡು ಶೋಪ ಇತ್ತೆ ಗಿಂಬಲ್ ಎಲ್ಲಿ ಕಿನ್ಯವು ಅವು ಎಡ್ಡೆಂಡು ಕೈಟೆ ಬಟನ್ ಮತ್ತ ಮಂತ್ ತಿಗ್ಗವಲೆತ ಇನ್ನು 35ನೇಕ ಸಾರು ದಾನೆ ಗಮ್ಮತ್ತುಂಡ ಏರೆಗ ಅಲೆಗ ಗಮ್ಮತ್ತತ್ತು ಮದ್ಮೇಲೆಪ್ಪರೆ ಕವಿತನ ಮದ್ಮೇಲೆಪ್ಪರೆ ಯಾನ್ಲ ಕವಿತೆಲ್ಲ ಪೋಪುನೆಲ್ಲಂಜಿ ಕೊಪ್ಪ ಶೃಂಗೇರಿ ಕೊಪ್ಪ ದೂರ ಉಂಡು ಗೊತ್ತು 4 ಗಂಟೆ ಸಾದಿ ಮಾರೆ ಉಡುಪಿ ಪೋದು ಅಲ್ತರ ಬೊಕ್ಕ ಪೋಡು 4 ಗಂಟೆ ಸಾದಿ ಉಡುಪಿರ್ದು ಬೊಕ್ಕ 10 ಗಂಟೆ ಕುಲ್ಲುಂಡ ಒಂಜೆ ಕಾಲು ಒಂಜರೆಗೆ ಮುಟ್ಟರು ಅದ ಮುಟ್ಟ ಬಸ್ ಟೆಕ್ಕುಲು ದೂರೆಗೆ ಕೊಡು ಅದಾಗ ಫೋನ್ ಎಡ್ಡ ಮೀಡಿಗೆ ಪೆರೆ ಮುಲ್ತು ಸ್ಟಾರ್ಟ್ ಮಾಡ್ಪುನು ಇಲ್ಲ ಅಲ್ಪ ಜತ್ತಿ ಬೊಕ್ಕ ಉಂತಾವನು ಅಕಲ್ನ ಪಾತೆರ್ದು ಅಡೆಗೆ ಸ್ಟಾಪ್ ಒಂಜಿ ವ್ಲಾಗ್ ಹಾಕುನು ಆನೆ ಕುಲ್ವ ಆನೆ ಬೈಯಗೆ ಒಂಜಿ ಫುಲ್ ವ್ಲಾಗ್ ಮನ್ಪೆ ರಡ್ಡನೇ ವಿಡಿಯೋ ಹಾಕುನು ಕೂಡ ಮೂಜಿನೇ ವಿಡಿಯೋ ಮನ್ಪೆ ಪಿರ ಬರ್ನಾಗ ಮೂಜಿ ವಿಡಿಯೋ ಒಂಜಿ 2 ದಿನ ಕೊರ ಎಡಿಟ್ ಮಂತ್ ಪಾಡದಪ್ಪ ಮೂಜಿ ವಿಡಿಯೋಗೆ ಮಂಡೆ ಬೆಚ್ಚೆಜ್ಜಿ ఒక ಶಾರ್ಟ್ಸ್ ವಿಡಿಯೋ ಕೆಲವು ಬರ್ತದೆ ಬಣ್ಣ ಮೆಗ್ದಿನ ಮಗಿಯುಲ್ಲೆ ಆವರ್ಪೆ ಸಾತಿಯ ಬಿನ್ ತೆರೆ ದಿಲ್ ಮಾನೆ ನಾ ಕ್ಯಾ ಕರು ಕ್ಯಾ ಕಹೋ ಕುಚ್ ಮಾನೆ ನಾ ಓಕೆ ಗುಡ್ ನೈಟ್ ನನ್ನ ಎಲ್ಲದ ಬ್ಲಾಗು ಬರ್ಪೆ ಬಾಯ್ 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 ఇక్కడ ఛానల్ ఉండే ఇజ్జతే బ్రహ్మదు ఇక్కడ ఛానల్ ఇజ్జతే ಚಿಂಗ ಮಗಿಡೋಣ ಅದು ಒಬ್ಬರ ಮನಸ್ಸೇ ಬರ್ಪು ಚೆಂಕ್ ಅಗ್ಯೋ ಒಂದು ಎಪ್ಪುಗ ಅಂದ ಮನಸ್ಸು ಬರ್ಪು ಬಂಜಾ ಮೇರಿ చేకెళ్ళంచారు ಒಂಜಿ ಮೆಸೇಜ್ ಪಾಡಿ ಬೊಕ ಪೋಪುನಾರು ಇಜ್ಜೇರು ಕೋಡೆ ಸುಮಾರು ಪೊರ್ತು ಇಜ್ಜೇರು ನಮಸ್ತೆ ಅಕ್ಕ ಮಹೇಶ್ ಶೆಟ್ಟಿ ನಮಸ್ತೆ ಏನ್ ಚೊಲ್ಲರಿ ಹೊಸರುಲ್ಲರ
ವನಿ ಹೇಗೆ ಇದ್ದೀರಾ? ನಾನು ತುಂಬ ಹುಷಾರಾಗಿದ್ದೇನೆ, ಆರಾಮಾಗಿದ್ದೇನೆ. ನೀವು ಹೇಗಿದ್ದೀರಾ? ಆರಾಮಾಗಿರಿ. ಯಾನ ಆರಾಮಯ್ಯ ಎಂಚ ಗಾಡಿ ಬತ್ತನೆ ಇಜ್ಜಪ್ಪ ನಾನಾ ಹೊಡಿಯೇ ಲೇಟ್ ಆಪು ಮರ್ಮಯೇ ಓಡಿಬೋದೇನ ಅಯ್ಯೋ ಓಲ ಬರ್ತದೇನ ಒಂತೆ ಚೂರು ಬರ್ಪೆ ಅಪ್ಪ ಲಾಭಕ್ಕ ಇಜ್ಜಿ ಇದನ್ನ ಸ್ಟೇಜ್ ಸೆಟ್ಗ ಏರಿಗ ಕೊಡ್ನಿ ಮುರಾನಿ ನನ್ನ ಪ್ರೀತಿಯ ಅತ್ತೆಗೆ ಈ ಸಸ್ಯ ನಮಸ್ಕಾರ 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 ಈಗ ಕೊಂಚ ಮರ್ಮಲ್ ಬತ್ತಲ್ ಹೆಂಗ್ ಕೊಂಚ ಚಾನಲ್ ಉಂಟಾ ನಿಮಗೆ? ಮಹೇಶ್ ಶೆಟ್ಟಿ ಎಸ್ ಗಾಡಿ ಬರ್ತನ ಪೋಂದಿಲ್ಲಾರ ಸರಿ ಅಂಡೆ ಇರಿಗೆ ಮೆಸೇಜ್ ಬರ್ಪುಜಿ ಬೇಗ ಮಸ್ತ್ ಲೇಟ್ ವನಿತಾ ಗೊತ್ತಿಜ್ಜಿ ಎಂಕೆಲ್ಲ ನಿನ್ನ ಬತ್ತನಿತ್ತ ಲೇಟ್ ಬರೋದುಂಡು ದಾದಂದು ಗೊತ್ತಿಜ್ಜಿ ಸ್ಲೋನಾ ಡಾಟಾ ಸ್ಲೋ ಉಂಡೆನ್ನ ಈ ಮರ್ಮಯ್ಯಗೆ ಎಂಡತ್ತ ಮರ್ಮಯ್ಯ ಪೋಂಡು ಮರ್ಮಲ್ ಬತ್ತಲ್ ಇಲ್ಲತ್ತೆ ಇಲ್ವಾ ಮತ್ತೆ ಸಪೋರ್ಟ್ ಮೆಸೇಜಾ ಲೈಕ್ ಕೊಟ್ರಾ ನೇ ಮಹೇಶ್ ಶೆಟ್ಟಿ ಲೈಕ್ ಕೊಡ್ತು ಜರೀರು ಸೀದಾ ಪೋಪಿನ ವಾಣಿಸಿಂದು ಒಂದು ಲೈಕ್ ಕೊಡಿ. ಯಾವ ಊರು? ಯಾವ ಊರು? ಬತ್ತುಂಡು ಅಂದೆ ನನ್ನ ಪ್ರೀತಿಯ ಅತ್ತೆಗೆ ಒಂದು ಲೈಕ್. ಥ್ಯಾಂಕ್ ಯು. ಯಾವ ಊರು ನಿಮ್ಮದು? ವಾಣಿಸಿಂದು ತೂಲವೆನುತಾ ಈ ಇತ್ತೆಗೆ ಎನ್ನತ ಸೂಪರ್ ಸೂಪರ್. ಓ ಅಂಕೋಲ ಉಂಚೆ ಅಂಡು ವನಿತಾ ಅಂಕೋಲ ಒಂಚೆ ಅಂಡು ಅಂಕೋಲ ಒಂಚಿ ಅಂಕೋಲ ಒಂಚಿ ಅಂಜಿ ಶೋಭಾ ಅಂಕೋಲ ಒಂಚಿಯಾ ಬೊಂಬಾಯ ಮಂಡೆ ಕಾರವಾರ ಅಲಾರು ಪಂಡೇರು ಕಾರವಾರ ಅಂದು ಕಿಶೋರ್ ಲೈಕೋರು ಬೊಕ್ಕ ಅಂಕೋಲ ಕಾರವಾರ ಅಂದ ಕಾರವಾರನಾ ಅಂಕೋಲ ಹೊನ್ನಾವರ ಕುಮುಟ ಕಾರವಾರ ಅಂದ ನಮಗೂ ಒಂತೆ ತುಳು ಬರುತ್ತೆ. ಓ ಹೌದಾ, ತುಳು ಬರ್ತದ? ಹಾಗಾದ್ರೆ ಮಾತಾಡಿಯಲ್ಲ ನಮ್ಮ ಭಾಷೆ. ಎಲ್ಲ ಕೊಡ್ತೆ. ಥ್ಯಾಂಕ್ ಯು. ಓ ಅನ್ನ ಪೂಜಾರಿಯೇ ಈರ್ಲು ಒಂಜಿ ರೈಕೋರ್ಲೆ ಬರ್ತದ ಈ ಜನ ಅಪೂರ್ವ ಮಾರ್ರೆ ತೆಜ್ಜಿ ಅಂಜೋ ಕೊಂಚ ಮಲ್ಲಾಸ್ತಿಗೆ ಉಂಡು ಮಾರ್ರೆ ಅನ್ನು ಮೀನ್ಗೆ ಒಂಜಿ ಮಲ್ಲಾಸ್ತಿಗೆ ಉಂಡು ಮನಿಪ್ಪುನೆ ಎಜ್ಜಿ ಲೈವ್ ಬರ್ತದ. ನಮಗೂ ಒಂತೆ ತುಳು ಬರುತ್ತೆ. ಬೊಕ್ಕ ಏರು ಮೇರೆ ಅನ್ನು ಆರು ಲೈಕ್ ಕೊತ್ತು ಜೇರಿಂಗ್ ಕಿಶೋರು ಲೈಕ್ ಕೊಡ್ಲಾ ಬೊಮ್ಮ ಏರು ಆರುಪುನ ಅಂಕೋಲ ಕಾರವಾರ ಅಂಟ ತುಳು ಬರ್ಪುನಾಕ್ಲೆ ದಯಬಂಡಾಕುಲು ಮುಲ್ತಾಕಲೆ ಅದ್ದೂರ ಪಾರೆಜ್ಜಿ ಲೈಕ್ ಮಸ್ತ್ ಇಂಕ ಕಮೆಂಟ್ ಮಸ್ತ್ ಲೇಟ್ ಬರೋದುಂಡು ಯಾವ್ದಾನೆ ಲಾವಣ್ಯ ಲೋಕಿ ಸೂಪರ್ ಲೈವ್ ಸಿಸ್. ಥ್ಯಾಂಕ್ ಯು. ಬಿಗ್ ಬಾಸ್ ರಕ್ಷಿತ ಪಾತ್ಯರ ಇಂಚೆನಿ ಅಂದು ಕುಮುಟ ಐಡಿಯನ್ ಮಜನ ಅಂದು
ಏಪಾಡು ತೂವಾಡು ಪಾಪ ಅಪರೂಪ ಅಂಡ ಎಡ್ಡಿ ಇಜ್ಜಿನ ಸಸಾರ ಮೆರಗಿತ್ತೆ ಬಾರಿ ಸಸಾರ ಅಪ್ಪನಿಗೆ ಬರ್ಪು ಜೇರಿತ್ತೆ ವನಿತಾ ತೂಲ ನಿನ್ನ ಕನ್ನ ಚಾಬತ್ತನು ಇರು ಸಸಾರ ಅಪ್ಪು ಜರ್ ಮಾರ ದಿನವಲ್ಲ ಬತ್ತಂಡಲ್ಲ ನಿಮ್ಮನ್ನು ನೋಡುವಾಗ ನನ್ನ ಅಮ್ಮ ತರ ಕಾಣುತ್ತಾರೆ. ಹೌದಾ, ಥ್ಯಾಂಕ್ ಯು. ಆಯ್ ವನಿತಾ, ನಾನು ನಿಮ್ಮ ಮನೆಗೆ ಸೊಸೆಯಾಗಿ ಬರುವಾಗ ನನಗೆ ನೀವು ಅನಂತರ ಪ್ರೀತಿ ಕೊಡ್ತೀರಲ್ವಾ? ಎಲ್ಲಿ ಉಂಟು ನನಗೆ ಮಗ ಎಲ್ಲಿ ಉಂಟು? ಇರುದು ಒಂದು ಮಗ, ಅವನಿಗೆ ಫಿಕ್ಸ್ ಆಗಿದೆ, ಒಂದನ್ನು ಇಟ್ಕೊಂಡಿದ್ದಾನೆ. ಮರ್ಮಲ್ ಬತ್ತೋಲಿರಿಗೆ ಅಂದ್ಯ ಎಷ್ಟು ಏಜು? ನನ್ನ ಮಗನಿಗೆ 26 ಅಲ್ಲ ಬಜ್ಜು ವಿನಿಶ್ ಬಿಂದು ಏರಿಂದ ಗೊತ್ತಿಜ್ಜು ಮಾತ್ರ ಫಸ್ಟ್ ಆಯತ್ತೆ ಹೇಗಿದ್ದೀರಾ ಕೇಂದ್ರ ಒಂದು ಗಂಟೆ ಇರುದು ನಂಗೆ ಹುಡುಗ, ಒಂದು ಮಗ ಇರುದು, 2 ಇದ್ದಿದ್ದೆ ಒಬ್ಬ ನನಗೆ ಕೊಡ್ತಿದ್ದೆ. ಎಂತ ಮಾಡುದು, ಅವನಿಗೆ ಉಂಟಲ್ಲ ತುಳು ಬರ್ಪುಣ್ಗೆ ಕಾರವಾರ. ಅಯ್ಯಣ್ಣ ಸಮಾಚಾರ, ಗುಡ್ ನೈಟ್. ಪಂಜವೇವನ ಸಂಡ ಮರ್ಮಲ್ ದುಂಬೆ ಮಾಡುದು ದೀದು ಇಪ್ಪೇರು ಇತ್ತ ಮನಿತಕ್ಕ ಒಂಜ ನಾಡ್ದಿತ್ತೆ. ವಿನಿತಾ ಸಿಂಧು, ವಿನಿ ಸಿಂಧು, ಅಯ್ಯೋ ಅದೇ ಕೊಂಚೇ ಖುಷಿ ದಾದಿ. ಅನ್ನೋನ್ನ ಬೊಕ್ಕಪಲ್ಲೆ ವಾಣಿ ಸಿಂಧು ಅಲ್ಲ 24 ವಯಸ್ಸು ಆಯ್ತು. ನನಗೂ ಗಂಡು ಹುಡುಕ್ತಾ ಇದ್ದಾರೆ, B.Com ಆಗಿದೆ. ಹೌದಾ, ಒಳ್ಳೆ ಗಂಡು ಸಿಗ್ಲಿ. ಕನ್ನಚ ಬೋಡ ಅನ್ನನ್ನ ಸಿಕ್ಕಿದ್ರೆ ಓಡಿ ಹೋಗ್ತಾಳೆ ಅವಳು. ಅವನಂತ ಅವನು ಸಿಕ್ಕಿದ್ರೆ ಮನದಾನಿ ನೀನು ಓಡಿ ಹೋಗ್ತೀಯಂತೆ, ಅವನ್ನಿಲ್ಲಿಗೆ ಬಿಡುದಿಲ್ಲ. ಈ ಪೊಂಜು ಭಯಂಕರ ಮಾರ್ರೆ, ಪೂರ ರೆಡಿ ಮರ್ಮಲ್ ನಾಡುದಿದ್ದೇರು ಮಾರ್ರೆ, ಭಯಂಕರ ಅಂದಿಯೇ. ನಾನು ಕಡುಪುರ್ನ ಮಾತ್ರ ಬಾಕಿ, ಬೇಗ ಒಂಜಿ ಮದ್ಮೆ ಅಂತ ಕೊರ್ಕ ಅಂದು ಆಯ್ನ ತಾಂಕೊಂದಿಲ್ಲ ಒಟ್ಟಿಗೆ ಸಾಂಕಗ ಅಂದು మీరు నాడిని మీరే ఆవడదు. ನಿನ್ನ ಅಭಿಪ್ರಾಯ ಪೊನ್ನನ ಬಗ್ಗೆ ಅಭಿಪ್ರಾಯ? ಲಾಯರ್ ಆತೆಗೆ ಹೊರ್ತಿಗೆ ಚಾಂಡಿಯೇ ವನಿತಾ. ಇಂಬರಿಗ ಕಮೆಂಟ್ಸ್ ತೋಜು ಜಾತು ಇತ್ತು ಬರಂದುಂಡತ ಕಡಪುನ ಓಡೆ ಕಡಪುನತೆ ಈ ಸರ್ತಿ ಕಡಪುನಿಯೇ ದಾಲ ಬರ್ಚಿ ಪೋದ ಮಾಮಿಲಡುಗುಳೋಡು ಇಂಚಿ ಬರ್ರಜ್ಜಿ. ನಿಮ್ಮ ಮಗ ಸುರಸುಂದರಾಂಗಲ್ವಾ? ತುಂಟ ಕೃಷ್ಣ, ಕಲ್ಲ ಕೃಷ್ಣ, ಪೋಳಿ ಕೃಷ್ಣ ಏರ ಗೊತ್ತಿತ್ತಿ ನಕ್ಲವ ಪಜ್ಜು ಇಂದು ಸುರಸುಂದರಾಂಗಗೆ, ತುಂಟ ಕೃಷ್ಣಗೆ, ಕಲ್ಲ ಕೃಷ್ಣಗೆ, ಪೋಳಿ ಕೃಷ್ಣಗೆ ಅವನು ಕೃಷ್ಣಕ್ಕಿಂತ ಕಡೆ ಅವನು ಭಯಂಕರ ಇದ್ದಾನೆ ಮಾರ್ರೆ. ಹಲೋ ಎಂಚೊಲ್ಲರು ಪ್ರವೀಣ್ ಸನಿಲಿ ಅನ್ ಸೌಖ್ಯ ಈರೆಂಚೊಲ್ಲರು ಲಾವಣ್ಯ ಹಾಯ್ ಗುಡ್ ನೈಟ್ ಸೇ ಹಾಯ್. ಓ ಅನ್ನ
6 ಜನ ಪೋಯಿನಿ ಮಾರ್ರೆ ಆಂದಿ ಎಂಚ ಮನ್ಪೆರೆ ಲಾವಣ್ ಲಿಂಗರಾಜ ಒಂದು ಲೈಕ್ ಕೊಡಿ ಆಯ್ತಾ. ಪ್ರವೀಣ್ ಸನಿಲ್ ಒಂದು ಲೈಕ್. ಅವನು ಪೋಲಿ ತುಂಟ ಕುಂಟ ಪೋಲಿ ಕೃಷ್ಣ ಅವನು ಸುಂದರ ಅಂಗ ರಡ್ಡ ಪ್ರವೀಣ್ ಓಕೆ. ಲಿಂಗರಾಜ್ ಒಂದು ಲೈಕ್. ನಮ್ಮ ಬಲ್ಪು ಬರ್ಕ ಬೇರೆ ಓದಿನಾಗ ಬಲ್ಪ್ ಹಾಕೊಂಡು ಯಾವ ಬಲ್ಪ್ ಮುಟ್ಟ ಉಪ್ಪೇನಾ ಶೋಭಾ ಇಜ್ಜಾತ ಅಲ್ಲ ಇತ್ತೆ ಬರ್ತೇನೆ ಇಂಕ ಮೆಸೇಜ್ ಅಂತ ಆತ ಮನ್ಪುನಿ ಪನಿಗೆ ನನ್ನ ಮೆಸೇಜ್ ಸ್ಲೋನಾ ಅವು ಯಾರೋ ಗೊತ್ತಿತ್ತಿನಕುಲವ ಶೋಭಾ ಕುತುಂಟ ಕೃಷ್ಣ ಕಲ್ಲ ಕೃಷ್ಣ ಬಂದು ಒನ್ನಸಾಂಡಿ ಇಜ್ಜಿ ನನಾವಡು ಎಂಕ್ ದಾಳು ಬಕ್ಕ ತೆತ್ತಿ ಬೇಯ್ಪದಿಜ್ಜಿ ನಿಗುಲು ಯಾರನ್ನ ಬೇಯ್ಪಾಡಿ ಇಂಕು ಬರ್ಚು ಉಪ್ಪು ಯಾನ್ ಬಿಲ್ಕುಲ್ ಉಂಟು ಜಿವಿ ಯಾನು ಪೂರಕ ಉಪ್ಪು ಮಂತೆ ದಾಲ್ ಮಂತೆ ಇಂಕ್ ಬಚ್ಚು ಮಾರ ಆಮ್ಲೆಟ್ ಮನ್ಪಿ ಪಜ್ಜು ಆಮ್ಲೆಟ್ ಮನ್ಪವ ಅವಳು ಗುರಿಯಪ್ಪದ ನುಂಡ ತೈಟ್ ಮೈಪು ಜಂಜಿ ಮುಂಚದ ಕೊಡಿ ನೀಡು ಬಸೋಕಪ್ಪ ಬರ್ತೀನಿ ಅತ್ತೆಮ್ಮ ಮಾವ ಊಟ ಮಾಡಿದ್ರ ಕೇಳಿದ ಅಂತ ಹೇಳಿ. ಆಯ್ತಾಯ್ತು ಮಾವ ಊಟ ಮಾಡಲಿಲ್ಲ ಇನ್ನು ಮಾಡಬೇಕು. ಯಾರು ಮಾವ? ನನ್ನ ಮಗನ. ಅವನಿಗೆ ಕೋಪ ಬರ್ತುಂಟಲ್ಲಿ. ಪಜ್ಜುನ ಕೇಳಿ ಅವ ಕೇಂಡೆ ಕೂಗೆ ಪಜ್ಜುನ ಕೇಂಡೆ ಆಯವಾನದಲ್ಲಿ ದೀಪೆತ್ತೆ ನಾಳೆ ಬರ್ತದಿಗೆ ಗಿಡವರೊಡಿಗೆ ಬರ್ಬೇಕಂತೆ ಮನೆಗೆ ನೋಡ್ತಾನಂತೆ ಹೇಗಿದ್ದಾರೆ ಅಂತ. ಅರೆ ಬರಡ ವರಿದಕ್ಕ ಎಂಕ 2 ಸೆಟ್ ಬಾಲಿಗೆ 2 ಸೆಟ್ ಮಾಮಿಗೆ ಸಾರಿ ಬತ್ತುಂಡು ಅಂದ ವಯಸ್ಸ ಬಾಸ್ ಬ್ಯಾಂಗ್ಳೂರ್ದು ಸಾರಿ ಬತ್ತನ್ಗೆ ಶೋಭಾಗು ಕವಿತನ ಮದ್ಮೆಗೆ ತುತ್ತಾರೆ ಅಂಡ್ ಒಂಜಿ ತಮ್ಮನಗ ಬಕ್ಕೊಂಜಿ ಮದ್ಮೆಗೆ ಮೆಹಂದಿಗೆ ಡ್ರೆಸ್ ಬಾಡಂಬಲ್ಲ ಮೆಹಂದಿ ಡ್ರೆಸ್ ಬಾಡು డీపీ దాదా పుదర్ ఉండియా శోభా డీపీ ఫోటో ఉండా ಓ ಒಂದ ಶೋಭಾ ಗಮ್ಮತ್ತಲ್ಲಿ ಉತ್ತರ ಕನ್ನಡ ಗೋಕರ್ಣ ಅಂಕೋಲ ಗೋಕರ್ಣ ಅಂಚ ಡೀಪಿ ದಾದುಂಡು ಬನ್ಗೆ దాలకు ఐటు దాల గొత్తాపిన దాలేజ్ సరి అంచుపో కర సట్లకు సరే బాయ్ అక్క చెప్పును నాన్న కోడ నిద్ర ఇజ్జు అందే ఓకే ఓకే మనిషి చెప్పులే బాయ్ గుడ్ నైట్ టేక్ కేర్ మర్మల్ ఎడ్డండు అయ్యాల తెరదులేకు ಬೊಬ್ಬೆವಾಡು ನಿಮ್ಮ ಮಗ ತುಂಬ ಕೋಪಿಷ್ಟ ಅಲ್ವಾ ಹೆಂಡತಿ ಆಗಿ ಬಂದವಳು ಬುದ್ಧಿ ಕಲಿಸ್ತಾಳೆ ನೀವು ತಲೆ ಬಿಸಿ ಮಾಡಬೇಡಿ
ಹೆಂಡತಿ ಬಂದ ನಂತರ ಹುಡುಗರು ಬದಲಾಗ್ತಾರೆ, ನಮ್ಮನ್ನು ಬಿಟ್ಟು ಹೋಗ್ತಾರೆ, ಬೇರೆ ಮನೆ ಮಾಡಿ ಕುತ್ಕೊಳ್ತಾರೆ ಹೆಂಡತಿ ಜೊತೆ. ಎತ್ತ ತಾಯಿ ಮೂಲೆಯಲ್ಲಿ ಬಿದ್ದಿರ್ತಾರೆ. ಎತ್ತ ತಾಯಿ ಮೂಲೆಯಲ್ಲಿ ಕೋಂಟಲ್ಲಿದ್ದು ಸುಮ್ಮನೆ ಬೀಡ ಬಚ್ಚಿರಿ ಬೀಡ ತಿಂತ ಅವರು ತಂದು ಹಾಕಿದ್ದನ್ನು ತಿಂತ ಇರಬೇಕು ಅಂತ. ಹಾಗೆ ಅವನೆನಿಸುದು ಬೇಡ, ನಾನು ಜೋರಿದ್ದೇನೆ ಅನ್ನ ಪೋಯಿನಿ. ಅವನಿಗೆ ನಾನೊಂದು ಬೊಬ್ಬೆ ಹಾಕಿದ್ರೆ ಅವನಿಲ್ಲ, ಸುಮ್ಮನೆ ಆಗ್ತಾನೆ. ಇಲ್ಲದ್ರೆ ಬೊಬ್ಬೆ ಆಗ್ತಾನೆ. ನಂದೊಂದು ಬೊಬ್ಬೆಗೆ ಅವನು ಸುಮ್ಮನೆ ಕೂತ್ಕೊಳ್ತಾನೆ. ಈರು ಇಂಥದ್ದು ಮಸ್ತ್ ಕಮೆಂಟ್ಸ್ ರೀಡ್ ಮಾಡಿದ್ದಾರು. ಇಜ್ಜಿಯ ಉಂಡು ಮರ್ಮಲ್ ಎಡ್ಡೆ ಉಂಡು ಸರಿ ಬಾಯಕ್ಕ ಜೆಪ್ಪುನು ಏನ್ ಇಜ್ಜಿ ಆತೆ ಬೊಕದಾದ ಸ್ಕ್ರೀನ್ ಶಾಟ್ ಸೆಂಡ್ ಮಲ್ಪೆ ತುಲೆ ಅಂದ ಹೆಂಗ್ ಬೈಜಿ ಶೋಭಾ ಏನ್ ಬತ್ತಿನೇನು ಓದುಂದು ಲ್ಯಾಂಡಲ್ಲಿ ಏಟು ಬರೋದುಂಡು ಹೆಂಗ್ ಪೂರ ಓದುದೇನು ಹೌದಾನಿ ಬಕ್ಕ ಕೂಪಾಡಿಯಲ್ ವನಿತಾ ಪ್ರವೀಣ್ ಸಾನಿಲ್ ಔದಾನಿಂದ ಗೆಂಡೇರು ವಜ್ರ ಕೇನ್ಲೆ ಅವ ಪಂಡ ಅವು ವನಿತಕ್ಕೆ ಸೀರೆ ಕಂದ ಪಂಡ ವಾವ್ ಅಂದ ಪಂಡಾರ್ ಕೇಂಡೇರು ಉತ್ತರ ಕನ್ನಡ ಪಂಡಾಲು ಓಕೆ ಈ ಪಂಡಿನಿ ಅಂದಿಯೇ ಪಂಡ ಸರಿ ಬಾಯಿ ಯಾರು ಜಪ್ಪುನ ಬಂಡರು ಮೇಯ್ಸಿದ್ದು ವನಿತಾ ಮರ್ಮಲಿ ಎಡ್ಡೆ ಉಂಡು ಬಂದು ವನಿತಾ ಬಂಡಲು. ನಿಮ್ಮ ಮಗ ತುಂಬ ಕೋಪಿಷ್ಟ ಅಲ್ವಾ ಆ ಒಂಜಿ ಓದಿಯೆ ಅನ್ನ ಪೋಯಿನೇನಾ ತೂಲ ಇಜ್ಜಿಯ ಪೂರ ಓದುದೆ ಎಂಕ್ ಬರೊಂದಿಜ್ಜಿ ಕೆಲವು ಮೆಸೇಜ್ ಎಂಕ್ ಹೈಡ್ ಆಪುಂಡು ಅದಂದೆ ಗೊತ್ತಿಜ್ಜಿ ಎಂಕ್ ಬರೊಂದಿಜ್ಜಿ ಬತ್ತಿನ ಮೆಸೇಜ್ ಮಾತ್ರ ಓದೊಂದು ಇಲ್ಲ ತಾಯನ್ ಅನಿತಕ್ಕ ಏನ್ ಪನ್ನಿ ನಿಜತೆ ಏಪಲ ಇಂಚನೆ ಇಜ್ಜಿಯ ಶೋಭಾ ఇంక మెసేజ్ బరుంది ఇజ్జి దాదన్న గుర్తిజ్జి तुला वार्निंग मेसेज इज्जी मार रहा है ಅಜ್ಜದ ನಿಮ್ಮ ಮಗ ತುಂಬ ಕೋಪಿಷ್ಟ ಅಲ್ವಾ? ಹೆಂಡತಿಯಾಗಿ ಬಂದವಳು ಬುದ್ಧಿ ಕಲಿಸ್ತಾಳೆ, ನೀವು ತಲೆ ಬಿಸಿ ಮಾಡಬೇಡಿ. ಹೆಂಡತಿ ಬಂದ ನಂತರ ಹುಡುಗರು ಬದಲಾಗ್ತಾರೆ. ಏರ ಗೊತ್ತಿದ್ದ ನಾತೆ ಮಗದ ಹಾಲತ್ತು ಅವಳ ತುಂಟ ಕೃಷ್ಣಗೆ ಕುಂಟೆ ಮಾಮಿ ಒಂತೆ ಜೋರುಂಡು ಪಲ್ಲೆ ಪಂಡ್ಯಾರ ಮಾಮಿ ಅಂತ ಜೋರುಂಡು ಪಲ್ಪೊಡಾಲ ಒಂದು ಆರು ವನಿತ ಬನ್ನಿ
మామి అంత జోరుండు పల్లె అల్డా అందు అల్డా అల్ బత్తల అది అల్డా అంటే పతి అన్ని దురుంతరే అది కాకుండా ఉంತಾರೆ ಐಕರಿಜ್ಜಾ ತಾಕತ್ತುಂಟಾ ಗಾನ ಅಂತಾರೆ 24 ವರ್ಷಗೆ 24 ವರ್ಷ ಅಂದಾಗಲೇ ಗಾನ 20 ಅವು ಪಾರ್ದ ಬೇಕು ಜನ ಜನ ನೈಸಾಪ್ಗೆ ಪಾರ್ದ ಅಂತ ಬರ್ದಿದ್ದು ಬಕ್ಕ ಮಿಯಾರೆ ಬಾರಿ ಪಾರ್ದಿ ಜ್ಞಾನಿ ಮಾತ್ರ ಧ್ಯಾನ ಸಾರ್ಥ ಅಂತಾರೆ ನಾವು ಇಂಚ ಸೋಪ್ ಅಷ್ಟೇ ಇರ್ತದೆ ಆಯ್ ಕಲ್ಪುನಿ ಮಾಮಿ ಸಂತರ್ ಮಮ್ಮಿ ಅಂದಿ ఆయన ಫ್ರೆಂಡ್ నాకు ಅಂಚಲ್ಲಿ ಎಪ್ಪು ನಾನು ಸಂತರ್ ಮಮ್ಮಿಗೆ ಸ್ವಲ್ಪ ಒಬ್ಬ ದೇವರ ಮೂಚಲಿಜ್ಜಿ ಎನ್ನ ಮೆಗ್ದಿನ ಅಲ್ಪ ಕೊಪ್ಪುಂಡತ ಅವಳು ಈ ಪೋಣ್ ಎಂಗ್ಳು ಪೋಂಡ ಐಸ್ತ ಗೆಟ್ಟೇನೆ ಅವಳೊಂದು ಬುರುಂಡು ಗೆಂಚಿನ ಗೋಳಿ ಗೋಳಿ ನಮ್ಮ ಐಸ್ತ ತುಂಡುಂಡತ ಅಕ್ಲೆ ಜಾಲಿಗೆ ಬುರುಂಡು ಅಲ್ಲಿ ಮೆಗ್ದಿಂಡತ ಅವೇನು ಗೋಳಿ ತಿನ್ಪಾಲ್ಗೆ ಅದ ಅಲ್ಲಿ ತಿನ್ರೆಡ್ಡೆಗೆ ಕಾಂಡನ ಕೆಲವರು ಬಟ್ಟ ದೀಪರಿಗೆ ಮಣಿ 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 ಬೂರುಂಡಿಗೆ ಅವನ್ ತಿನ್ಪೇರಗಳು ಐಸ್ ತುಡ್ಡು ಫುಲ್ಲೆ ಕಾಂಡ ಗಾಡಿ ಬರ್ತಾನೆ ತೋಜ್ಜಿಗೆ ಫುಲ್ಲು ಮೈಂದಿಗೆ ಇನ್ನು ಮಗಕ್ಕೆ ಮದುವೆ ಅನ್ನಾಗ ಕೋಲು ಬತ್ತಂದು ಬೋಪುನಿ ದಾಯಗ ತೇಜ ಅಪ್ಪಡ ದಾದ ಹಿರಿಗ ಬರ್ಪುಜೆ ಮೆಸೇಜ್ ಬರೋಂದುಲ್ಲ ಓದೊಂದುಲ್ಲ ಶೋಭಾ ವನಿತಾಯನ ಚಳಿ ಇಜ್ಜ ಅಲ್ಪ ಕೇಂಡ ಓಕೆನಾ ಮಾಮಿ ಸಂತರ್ ಮಮ್ಮಿ ಬಕ ಶೋಭ ಕೇಂಡ ಅದು ನಮಕ್ ಮದುವೆ ಆನಾಗ ಆ ಕೋಲ್ ಬತ್ತ ಗೋಪಾಲ್ಗೆ ದಾದ ಇರಿಗೆ ಬರ್ಪುಜೆ ಮೆಸೇಜ್ ಬರೋದುಂಡು ಅಲಿಕಲ್ ಅಂದು ಅವೇ ಅಲಿಕಲ್ ಅಂದು ಗೋಳಿ ಗೋಳಿದ ಯಾನವೇ ತೂಪುನ್ ಮಾರ್ರೆ ಅಂದು ಗೋಳಿ ಗೋಳಿದ ಬರ್ಪುಣತೆ ಅವೇನು ತಿನ್ಪುನಿ ಬಕ ಇತ್ತವಳು ಮಸ್ತ್ ಚಳಿಗೆ ಅಲ್ಲಿ ಬಂದ್ಪಲೆ ಬಾಲೆ ಮೂಗು ಬರೋ ದಮ್ಮು ಕಟ್ಟದು ಶೀತ ಆತನ ಬಾಲೆಗು ಅಕ್ಲೆ ಮಾತ ಇದಂತ ಕಮ್ಮಿ ಅಂಡ ಬೆಚ್ಚ ನೀರೇ ಹೊಡಕ್ಲಿಗೆ ಅಲ್ಪ ನೀರ್ಲ ಬೆಚ್ಚ ಒಂದು ಇಜ್ಜಿಗೆ ಗುಣಕರ್ ಕಾರ್ಲ ಹಾಯ್ ಅಕ್ಕ ಅಮ್ಮ ಎಂಚ ಉಲ್ಲೇರು ಆಂಡೆ ವನಸು ಹಾಯ್ ಗುಣಕರ್ ಅಮ್ಮ ಹುಷಾರುಲ್ಲೇರಿಗೆ ಸೌಖ್ಯ ತೊಂದರೆ ಇಜ್ಜಿ ಬಕ ವನಸ ಆತಿಜ್ಜಿ ನಾನು ಆವಡು ಕಜ್ಜಿಪು ದಾಳು ಬಕ್ಕ ತೆತ್ತಿ ಒಂಜಿ ಲೈಕ್ ಕೊರ್ಲೇವೆ ಕೃಷ್ಣಕಾಂತ್ ಶೆಟ್ಟಿ ಒಂಜಿ ಲೈಕ್ ಕೊಡ್ಲೆ ಆಲಿಕಲ್ಲು ಸರಿ ನೆನಪು ಇತ್ತ ಬರ್ತದೆ ಅಲ್ಲಿ ಬಂದಿತ್ತಲ್ಲ ಆಲಿಕಲ್ಲು ಬಂಡದು ಎಡ್ಡೆ ಪುಂಡು ಅಲ್ಲಿ ತಿನ್ಪಾಲ್ ಮಾರ್ರೆ ಎಡ್ಡೆಗೆ ಅವು ಬೊಕ್ಕ ಐಸು ನೆಲಟ್ ನಡಪೆರಪ್ಜಿ ಕೈಕರ್ಪುರ ಮರ ಕಟ್ಟು ಹೋಗ್ಬುಂಡು ಗಾಳಿಗೆ ಗಾಳಿ ಗಾಳಿ ಬೋಬಯ್ಯ ಮುಟ್ಟಾಲೆಗೆ ದೊಮ್ಮುಂಡು ಆಂಡಲ ಅಲ್ಪ ಚಳಿ ಮಸ್ತ್ ಚಳಿ ಅವರು ಯಾನು ಅಂತ ಸಮಯ ಅವಳಿತ್ತೆ ದೇವರ ಹೆಂಗ್ ಪಿದೆ ಪರ ಪುಂಡ ಕೋನ ಅಕಲ ಕೋನದಲ್ಲ ಬೆಚ್ಚುಂಡು ಐತಲ್ಲ ಇರ್ದು ಪಿದೆ ಬರ್ಪುಜಾನ್ ಪಿದೆ ಬತ್ತ ನಿಂಚೆನೆ ಯಾನು ನಾಲೆಜ್ ಬೆಚ್ಚ ಬೆಚ್ಚ ಕಾಪಿಗೂ ಪರೋಡವಳು ಲೈಕಪ್ ಮಾತ್ರ ಶೋಕವು ತಂಪದು ಮೂಲು ಹೆಂಗ್ ಕಿತ್ತ ಕುಳ್ಳಲ್ಲ ಬೇಗಾರೊಂದು ಉನ್ನಡೆ ಗುಣಕರೀರೆಂಚೊಲ್ಲರು ಮಗಿಟ ಇಜ್ಜ ಬ್ಯಾಗೇನು ಪೂಜೆ ఆయన బుద్ధి శోభ ಗೊತ್ತುಂಡು ఏదో ఆతున్న కలుపును పన్న ఒట్రసే అయంచిని అవేమేమి గెనుపునేజ్జి పనిపేత అల్లేం బర్రె వల్ల వెళ్ళారు తూపేలేనుందో మరలు కట్టుపోయి era onde leg patam payir
ಕರೆಂಟ್ ನಲ್ಲ ಬೈಜಿ ಅಲ್ಪ ಜೋರ್ ಚಳಿ ಅಂದು ವನಿತಾ ಅವಳು ಭಯಂಕರ ಚಳಿ ಓಲ್ಲ ಕರೆಂಟ್ ಇಜ್ಜಿದ ಅದಂದು ಗೊತ್ತಿಜ್ಜಿ ಬಂಚ ಬಂದು ಬಸ್ ಎಲ್ಲ ಇಜ್ಜಿಯ ಓಲ್ಲ ಕರೆಂಟ್ ತೋಜೊಂದಿಜ್ಜಿ ಫುಲ್ ಎಕ್ಕಡ పోతుంది ಕರೆಂಟ್ ಮುಲ್ ಜನರೇಟರ್ ఉండదా ಅಕ್ಕನ ಬಾಲೆ ಒಂದು ಈಟ್ ಮಾಡುವ ಬಾಲೆ ಬೇಗೋಮೆ ಮುಂಗು ಆಪಿನ ಏಜಾದ್ರು ಮುಂಗುಗು ಸರಿ ವನಿತ ಬರ್ತಾವ ಬಾಯ್ ಯಾವ ಕರೆಂಟ್ಲೆ ಇಜ್ಜಿಯ ನಾ ಜನರೇಟರ್ ಪೋಂಡ ಕತ್ತಿಯೇನ ಬಾಯ್ ಅಂತ ಕರ್ಪುರ ಬೇನೆ ಸುಡ ವನಿತಾ ಬಾಯ್ ಸೋವಾ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಮೆಸೇಜ್ ಜಾಸ್ತಿ ಬರೋದಿಜ್ಜಿ ಹಿಂಗೆ